ಹಾಯ್ ಲೇಪದ ಬರ್ತನೆ ಅಂದೆ ದಾನೆ ಲೆಕ್ಕೋಜಿನಿ ಅಂದ ಗೊತ್ತಿಜ್ಜ ದಾಲ ಬಾರದಿಜ ದಂಚ ಕ್ಯಾಮರಾ ಕ್ಲೀನ್ ಇಜ್ಜ ಅವ ಹಂಗಿದ ವರ್ಷ ಬಾರಿ ಶೋಕಾಂಡ್ ಇಂಕ್ ಬರ್ಸ ಬರ್ತದ ಸೋಕಾಂಡ್ ಕ್ರಿಶ್ಚಿಯನ್ ಬರ್ಸ ಬತ್ತಿನ ತಂಪಾಂಡ್ ಹಾಯ್ ಗೀತಾ ಪೂಜಾರಿ ಬತ್ತೀರ್ ಪುರೆಂಚೆಲ್ಲರು ಸೌಖ್ಯನಾ ಕೆಲವುದಕ್ಕೂ ಇಲ್ಲಡಿ ಇಪ್ಪುನಾಗ ಕಲ್ಲರಿಪ್ಪೆ ಇದೇ ಹೋಗ್ಬೇಕಾನ ಭಾರತಿಕ್ಕೂ ಅರ್ಷಿಪನ ಓಲರಿಯೇ ತುಯೇರಿ ಇಜ್ಜರು ಬಾರೆ ಬಿಸಿ ಬೇಲೆ ಬಪ್ಪೆತಾ ಅಂಚ ಬಿಸಿ ಇನಿ ಒಂಚೂರು ಬಕ್ಕ ಬಂದ ಬೇಗ ಬತ್ತೆ ಏತು ದಿನ ಅಂಡಿ ಅನ್ ಬರಂದ ಲೈವ್ ಕಂಡದಿಲ್ಲ ಈ ಬದುಕಿನ ಯಬ್ಬೋ ದೇವರೇ ಯಾರೊಂದು ಟ್ರೈಪೋರ್ಟ್ಗೆ ಅಪ್ಪ ಒಂಜು ಆರ್ಡರ್ ಮಂದೆ ಗೊತ್ತುಂಡ ಆ ಟ್ರೈಪೋರ್ಟ್ ಬರ್ಪುನೆ ನೀಜಿ ಏತ್ ಸಮಯ ಉಂಟು ಟ್ರೈಪೋರ್ಟ್ ಮಂತದು ಅಪೂರ್ಪ ಅಂಡ ಎಡ್ಡೆ ಅಪೂರ್ಪ ಆಯ್ನೆ ಟೀನಿ ಮೊಲು ಆಶಿಕೆ ಉಂಡಲ್ಲ ದಾನೆ ಅಪೂರ್ಪ ಬರ್ತಕ ತುಯರಿಜ್ಜಿಂದು ಶಾರ್ಟ್ ಯಾನ್ ಐನಾಜಿ ಮಂತ್ ದೀಪೆ ಕಾಂಡೆ ರಡ್ ಮೂಜಿ ಮಂತ್ ದೀಪೆ ಪಿದ್ದಾಡ್ನಾಗ ಅವೇನು ಟೈಮಿಂಗ್ ಸೆಟ್ ಮಂತ್ 2 ಗಂಟೆಗೆ 1 ಗಂಟೆ ಬಾಡ್ ನೆಟ್ಟಿ ವಾ ತಿನ್ನಿಯೇ ಟ್ರೈಪೋರ್ಟ್ ಎನ್ನ ಫೋನ್ ಡಿತ್ತಿಂದ ನೆಟ್ಟಿ ಅಂಚತ್ತು ಉಂಡು ಸರಿಜ್ಜಿ ಟ್ರೈಪೋರ್ಟ್ ಉಂಡು ಪೋತುಂಡು ಯಾನಿತ ಆರ್ಡರ್ ಮಂದೆ ನನ್ನಲ್ಲ ಬೈಜಿ ಮಾರೆಯ ಓ ಡಿಜೆ ಸುಶಾಂತ್ ಹಾಯ್ ಭಾರತ ಕೂಕು ಪ್ರಜಾವಾಣಿ ಬತ್ತೇರು ಲೈಕ್ ಡನ್ ಥ್ಯಾಂಕ್ ಯು ಬಾಕಿದಕ್ಲು ಏರು ಲೈಕ್ ಕೊಡ್ತೀನಿ ಇಜ್ಜಂದು ಬತ್ತಿನ ತಿನ್ಸಿದ ಪೋಯಿನ ಅಂದು ಅದ ಬೇಲೆ ಎದ್ದ ಸಾಂಬಾರು ನೆನ್ನೆದು ಕೊಕ್ಕ ಪುಳಿ ಮುಂಚಿಂಟು ಮತ್ತೆ ಈಗ ಕೊಕ್ಕದು ತೆತ್ತಿ ಉಂಟಲ್ಲ ಅದನ್ನು ಈಗ ಆಮ್ಲೆಟ್ ಮಾಡಿಟ್ಟಿದ್ದೇನೆ ಇವತ್ತು ರಾತ್ರಿ ಪದಂಗಿ ಉಂಟಲ್ಲ ನೀರಿಗೆ ಹಾಕಿಟ್ಟಿದ್ದೇನೆ ಪದಂಗಿಯನ್ನು ನಾಳೆ ಬೆಳಿಗ್ಗೆ ತೌತೆ ತಂದು ತೌತೆ ಮತ್ತೆ ಪದಂಗಿ ಪದಾರ್ಥ ಮಾಡಿಬಿಡೇನೆ ಅಲ್ಲಿಗೆ ನನ್ನ ಕೆಲಸ ಮುಗಿಯಿತು ಆ ಮಾರಾಯ ಏರಿಯೇ ಮಾರಾಯ್ತಿ ಮಾರ ನನಗೆ ಚಿಕನ್ ಸಾರು ಕಬಾಬ್ ಒಳ್ಳೆದಾಯ್ತು ತಿನ್ನು ಹರ್ಷಿತಾ ಮೇಡಮ್ ಕೂ
ಕಣ್ಣೆ ಮುಚ್ಚೆ ಕಾಡೆ ಗುಡ್ಡೆ ಕೂವ ಹರ್ಷಿತಾ ಮೇಡಮ್ ಕೂಗೆ ಡಿಜೆ ಸುಶಾಂತ್ ಬಂಡೇರಿತ್ತೆ ಮೂರ್ತಿ ಬುಲ್ತಂದಿಲ್ಲೇರು ಈರ್ ಬೈಜಂದ್ ಪನ್ ಪಾಪ yang ಕತ್ತಾರ ಬುಲಿಪುನು ಅರೆಯಪ್ಪ ಬುಲಿಪಾರ ಆಯ್ ಸುಶಾಂತನ ಅತ್ಯ ಅವು ನಿನ್ನ ವಿಡಿಯೋ ದೆಪ್ಪತ್ತ ಆ ನೆಟ್ ಇನ್ಸ್ಟಾಡ್ ಅವು ಐಟ್ ಸೈಡ್ ಹಾಕಲ್ಲ ಪುದರ್ ಬರ್ಪುಂಡಿಯ ನಮ್ಮ ಡೌನ್ಲೋಡ್ ಮಂದಿ ಇಪ್ಪತ್ತ ಅವು ಡೌನ್ಲೋಡ್ ಎಂಚ ಮಂತಿ ಪುನಿ ಹರ್ಷಿ ಇತ್ತೆ ಭೂತದ ಆ ಭೂತದ ಸೀಸನ್ ಅತೆ ವಾ ಭೂತಯ ವಾ ಭೂತದ ಸೀಸನ್ ನಿನ್ನ ಮೂವಿಯ ಭೂತದ ಸೀಸನ್ ಪಕ್ಕಡ ಜನ ಹರ್ಷಿತಾ ಉಂಡನಾ ಪಾಪಲೆ ಉಂಡನಾ ಪಂಡದ ಕೇಂದ್ರ ಜನ ಇತ್ತಿಜೇರು ಸುಶಾಂತ್ ಬತ್ತದ ಕೇಂದ್ರದ ಓಕೆ ಯಾನ್ ಸಂತ ಕೇಂದ್ರ ಜಲೆನ್ ಆ ಉಂಡೆ ಇರುಂಡರೆ ಅಸಿಕೇನು ಯಾನುಂಡೆ ಇರುಂಡರೆ ಎಂತವಾ ಚಕ್ಕವತಿ ಚಕ್ಕವತಿ ಲವ್ ಯು ಚೆಲ್ಲಂ ಮಂಡಗಿರ್ಬಿಡೆಂಕ್ ಎಲ್ಲ ಮೂಜಿ ಕಟ್ಟಿಟ್ಟುಂಡು ದಾದೆಯ ಮೂಜಿ ಕಟ್ಟಿಟ್ಟೆಲ್ಲ ಈಜಿ ಎಲ್ಲ ದಾದ ಮೂಜಿ ಕಟ್ಟಿಟ್ಟುಪ್ಪುನು ಒನ್ನಸ ಕೈಕಮ್ಮದ ಜಾತ್ರೆ ತಂಚ ಅಭಿಸುವರ್ಣ ಹಾಯ್ ಓಲರ್ ಮಾರೈಡ್ ಪೈಂಟ್ ಮುರ್ಕುದಾರ ಡಿಸೈನ್ ಮುಡ್ಪೋನೆಟ್ಟೆ పోతాರ ಪೈಂಟಿಂಗ್ ಉಂಡಾ ಪೈಂಟಿಂಗ್ ಉಂಡಾ ಪೈಂಟಿಂಗ್ ಉಂಡಾ ಅದಾದೆ ಗೊತ್ತುಂಡೆ ಪೈಂಟಿಂಗ್ ಮೂಲುಲೇರು ಬರೋಡ ಇಲ್ಲಡ ಶೀತಾ ಈರ್ ಕಾಲಿಗ್ ತೆತ್ತಿಗೆ ಕೋರಿ ಪುಲಿ ಮುಂಚಿ ಅವು ಅನ್ನು ಬಂದೆ ಒಂಜಿಕೆ ನುಡ್ಚಿ ಅರ್ಸಿ ಉಂಡನಾ ಬರ ಬಂದು ಯಾನ್ ಲೆತ್ತಿ ಕೂಡ್ಲಿ ಬರ್ಪನಾ ಯಾನ್ ಲೆತ್ತನ ಎನ್ನ ಇಲ್ಲ ಬರೋಡು ಓಕೆನಾ ಸರಿ ಯಾನ್ ಇತ್ತ ಲೆಪ್ಪನ ಅರ್ಸಿತ್ ಬಲ ಅರ್ಸಿ ಈಗ ಕೋರಿದ ಪುಳಿ ಮುಂಚುಂಡು ತೆತ್ತಿಂಡು ಬೋರ್ತನಿಕ್ ಆಮ್ಲೆಟ್ ಮಂತ್ ಕೊರ್ಪೆ ಬರ್ಪನ ಈ ಬರ್ಪನಾಂಡ ಮಾತ್ರ ಇಜಿನ ಬರ್ಚಿ ಪೋ ನಡಪು ಫುಲ್ ಬಿಸಿ ಐತೆ ಅಂದೆ ಪೈಂಟಿಂಗ್ ಜಾಸ್ತಿ ಉಂಡಾ ಏ ಹರ್ಷಿ ಮೂಲು ಅಭಿಷೇಕ್ ಅಭಿಜಿತ್ ಅಭಿಸುವರ್ಣ ಇರ್ತ ರೇಗ್ಲ ಚಾನಲ್ ಉಂಡಾವ ನಿಖಲ ಸಪೋರ್ಟ್ ಮಲ್ಪಲೆ ಯಾರ್ಲ ಸಪೋರ್ಟ್ ಮಲ್ಪೇರು ಮಡಿಕೇರಿ ತ್ರೀ ಡಿ ಡಿಜಿಟಲ್ ಪೇಂಟಿಂಗ್ ಇತ್ತು ಅಂದೆ ಅಡೆ ಬೋದಿತ್ತಾರ ಆ ಬಲೆ ಬಲೆ ಈ ಬಲೆ ಆಯ್ತೆ ಪೋಯಿ ರಾತ್ರಿ ಬತ್ತಾಡ ಕೋರಿಗಾಶು ಡೆಲಿ ಪೋಯೆ ಬಜ್ಜು ನೈಟ್ಗೆ ಯಾನ್ ಆಮ್ಲೆಟ್ ತಿನ್ನರೆ ಅಡ್ಡಿಗೂ ಬರೋಡ 30 ರೂಪಾಯಿ ಮಲ್ಲೇಜಿ ನಿಕ್ 30 ರೂಪಾಯಿ ಮಲ್ಲನ ಯಾನ್ ಕೊರ್ನ ತೆತ್ತಿದ ಆಮ್ಲೆಟ್ ಮಲ್ಲನ ಮೆಕ್ದಿಗೆ ನೆರೋಡ್ಸಿ ಯಾನ್ ನೆರ್ಪೆ ಅಲ್ಲ ಮುಂಗುಸುನ್ ದರ್ತ್ ಮಾಡುವ ತಿಕ್ಕೆಲ್ಡ ದಾದ ಸ್ಪೆಷಲ್ ಕೋರಿ ಅಭಿ ಬ್ರೋ ಹಾಯ್ ಅಭಿ ಬ್ರೋ ಅಭಿ ಕೈಕಮದಾರ್ ನಮ್ಮಂಚಿದ ಎಂಕು ಮುಟ್ಟ ಬರ್ರೆ ಅಂದ ಅಭಿಗೂ ಮುಟ್ಟ ಕೃಷ್ಣಪುರದ ಅಪ್ಪ ಬರ್ಪೇರ ಐಕೆ ಬನ್ನಿ ಬತ್ತಿಂದು ಬೋಲೆ ಎಂದು ಹಾಯ್ ಪಲ್ಲೆ ಕನೆಕ್ಟ್ ಅಲ್ಲೇ ಮಾರೆ ಊರಿಯ ಗೋರಿ ಎಲ್ಲರೂ ಬಿಡ್ ನಾವು ಸಹ ಬೆಳೆಯೋಣ ಇನ್ನೊಬ್ಬರನ್ನು ಸಹ ಬೆಳಿಕ್ಕೆ ಬಿಡೋಣ ಬೆಳೆಯದೆ ಕುತ್ಕೊಳ್ಬೇಡಿ ಯಾರು ಸಹ ಆಯ್ತಾ ಎಲ್ಲರೂ ಬೆಳೀರಿ ನನ್ನ ಲೆಕ್ಕದಲ್ಲಿ ಎಲ್ಲರೂ ಬೆಳಿಕು ನಾನೊಬ್ಬಳಲ್ಲ ಅಭಿ ಎನ್ನ ಚಾನೆಲ್ ಮೋನಾಂಡ್ ಯಾನ್ ಬೊಕ್ಕ ಸರಿ ನೆರ್ಪೆ ಏತ್ ನೆರ್ಪರ್ ನೆರ್ಲಿ ಮಲ್ಲೆಜ್ಜಿ ಮೊಬೈಲ್ ಮೆಸೇಜ್ ಇರತ್ತ ಫೋನ್ ದತ್ತದ ಮೆಸೇಜ್ ನಿರ್ನ ಯಾನ್ ತೂಪುರೆ ಜೈಡ್ ಬಂದೀಪೆ ಎಗ್ಗು ಕೇನ್ ಇಜ್ಜಿ ಯಾನೆರ್ನ ಮಾತ್ರ ನಿಕ್ಲೇಗೇನು ನಿಕ್ಲು ನೆರ್ನ ಎಂಕೇನ್ ಇಜ್ಜಿ ಖಾಲಿ ಮೆಸೇಜ್ ಅತ ದೆತ್ತ ಐಡ್ ಮಂತ್ ಬಿಡ್ಪೆ ಜ ತೂಪುನೆ ಇಜ್ಜಿ ರೀಡ್ ಮನ್ಪುನೆ ಇಜ್ಜಿ ಅಕುಲೆ ರೀಡ್ ಮನ್ಪೆ ಯಾನ್ ತೂಪುನೆ ಇಜ್ಜಿ ಅತಾರ್ಷಿ ಪಾರ್ಟಿ ತಿಕ್ಕಡ ತಲ್ಪ ಫಸ್ಟ್ ಸೂಪರ್ ಚಾಟ್ ದೆತ್ತೊಲ್ನೆ ಬೊಕ್ಕ ಪಾರ್ಟಿ ತಿಕ್ಕಡ ಮೆಂಬರ್ಶಿಪ್ ದೆತ್ತೊಂಡಾರ ಇಜ್ಜತ ಪಾರ್ಟಿಗೆ ಏನು ವರ ಮೆಂಬರ್ಶಿಪ್ ದೆತ್ತೊಂಡತ ಪಾರ್ಟಿ ಕೊರ್ಪುನು ಏರು ದೆತ್ತೊಂದು ಜೇರ್ ಮಾರ ಬೊಕ್ಕ ನಿಕ್ಲಿಗ್ ಚಾನೆಲ್ ಮೋನಾಂಡ ದೆತ್ತನೋಡ ಬರ್ಚ ಹರ್ಷಿ ಅವಳು ಮೆಂಬರ್ಶಿಪ್ ದೆತ್ತೊನಿಯ ನಿಕ್ ಬೊಕ್ಕ ಪೊಗ್ಗೆರ ಒಂದು ಪೊಗ್ಗೆರ ಬಿಡೆ ದಾಲ ತಿಕ್ಕಡ ಕೊರೆ ಮೆಂಬರ್ಶಿಪ್ ದೆಪ್ಪಲೆ ಬಣ್ಣಗೆ ಇಜ್ಜಿಗೆ ಮಿತ್ತು ಉಂಡು ತುಲೆ ಅಲ್ಪ ನಿಕಲ ಬರೀಟ್ ಆ ಕಾಸ್ತ ಎಸ್ ಸಿಂಬಲ್ ಉಂಡತೆ ಒತ್ತಲೆ ಗೂಗಲ್ ಪೇ ಪೋಲೆ ನಿಕ್ಲಿಗೆ ಏತ್ ಕೊರ್ರೆ ತೀರು ನೆಂಗ ಆತ್ ಕೊರ್ಲೆ ಯಾಂದೆತ್ತನ್ವೆ ನಿಕ್ಲು ಕೊರ್ನೆ ಯಾಂದೆತ್ತನ್ವೆ ಯಾನ್ ಸ್ಕ್ಯಾನರ್ ಅಂಟಾಡ ಗೋಡೆ ನೆಟೆ
ಮೂಲೆ ಸ್ಕ್ಯಾನರ್ ಅಂಟಾವಡ ಯಾನಿಂಚ ಪತ್ತೋರ ಅಪ್ಪ ಸ್ಕ್ಯಾನ್ ಮಂತ್ ಕೊರ್ಲೆ ದಾದೆ ಬೊಬ್ಬೆ ಪಾಡು ನೀರು ಆ கொஞ்ச ರೂಪಾಯಿಸ್ಲ ಆಪುಡ ಎಬೇ 11 20 ರೂಪಾಯಿ ಇರ್ದು ಮಿತ್ತಿ ಏತ್ಲ ಆಪುಡು 11 ರೂಪಾಯಿ ಅಂಡ ಪಾಡ್ಯನೈ ಅವಳ ಇಜ್ಜ ಈ ಪಡುಬುದ್ರ ನೆಂಕದಾನೆ ಮುಟ್ಟಾತ ಆಪುನಂಚಿ ಪಡುಬುದ್ರ ಇಡೆ ಬರ್ಪುನ ಎಂಕ್ ಮೆಂಬರ್ಶಿಪ್ ಬೇಲೆ ಹೋದ ಕನ್ನಬರು ಯಾ ಮುಲ್ ಸ್ಕ್ಯಾನರ್ ಪತ್ವ ಮನ್ಪರಕೇನು ಬರಿಟ್ ಉಂಡುತ್ತಿಲ್ಲ ಕಾಸ್ತ ಸಿಂಬಲ್ ದೇವಾ ಇರ್ ಬರಿಟ್ ಸಿಂಬಲ್ ಉಂಡು ಮೊಲ್ ಶೋಭ ಮಂದಲ್ ಮೆಂಬರ್ಶಿಪ್ ದೆಪ್ಪಲ್ ನಿಕುಲ ದೆಪ್ಪಲೆ ಮಾರ ಸಿಂಬಲ್ ಮೆಂಬರ್ಶಿಪ್ ಬಕ ಅರ್ಷಿಗ ಆನಗ ಏರ್ಲ ದೆಪ್ಪು ಜಪ್ ದೆಪ್ಪು ಜೇರಿ ಏರಲ ಒರಿ ದೆತ್ತೊಂದಿತ್ತೆರಡ ನಮ್ಮ ದೆತ್ತೊಂಡಲ್ಲಿ ಕೆಲವರೆ 100 ರೂಪಾಯಿ ಮುಟ್ಟದೇ ಇದ್ರೆ ನನ್ನ ಕಣ್ಣು ಕೆಂಪಾತಂತ ಅದಾತು ಕಣ್ಣು ದಾದತ್ತಿನ ಕಣ್ಣು ಕೆಂಪಾತ ಒಯ್ಕ್ ಒಂಜಿ ಆಂದೆ ನಟ್ಟರ ಬೈದ್ ನತ್ತ ಮಾರ್ರೆ ಓ ನಟ್ಟು ನಕ್ಲೇಸ್ ಅಂತ 10 ರೂಪಾಯಿ ಅತ್ತಂದೆ ಆ ನಟ್ಟು ಜೇರು ಗೊತ್ತಂಡ 1 ರೂಪಾಯಿ ಕೊರ್ನ ಕುಲ್ಲಿಗ್ಲ 2 ರೂಪಾಯಿ ಪಿರ ಕೊರ್ಪೇರು ಇತ್ತ ನಟ್ಟು ನಕಲ್ಲ ಸಂತ ಮೊಬೈಲ್ ಸ್ಕ್ಯಾನರ್ ಉಂಡು ಗೊತ್ತಂಡ ಬ್ಯಾಂಕ್ ಅಕೌಂಟ್ ಉಂಡು 100 ರೂಪಾಯಿ ಸೋಬಕ ಕಾಸುಂಡೆ ಸಾಲಕ್ಕೆ ಎಂದು ಪಾಡ್ರೆ ಎಜ್ಜಿ ಸಾಲ ಇಲ್ಲ ಸಾಲ ಕೇಳಿ ಸಾಲ ಕೇಳಿ ಫ್ರೆಂಡ್ಶಿಪ್ ಕಲಿ ಎಂತ ಕಲ್ಕೋಬೇಡಿ ಅವು 100 ರೂಪಾಯಿ ಎಫೆಕ್ಟ್ 100 ರೂಪಾಯಿ ಇತ್ತ ಮುರಾಣಿ ಬಾದೇರು ಶೋಭಾ 11 ರೂಪಾಯಿ ಇದ್ದಲ್ಲ ಎನ್ನ ಮೆಂಬರ್ಶಿಪ್ ಇದ್ದಲ್ಲ ಇತ್ತ ಇಜ್ಜಿ ಸ್ಕೂಲ್ ಓಪನ್ ಆವಡು ನನ್ನ ಆತ್ನೇಟ ನಟ್ಟುನಿ ಇರ್ನ ಮಂಡೆ ದಾದಯ 100 ರೂಪಾಯಿ ಎಫೆಕ್ಟ್ ಬಂಡಾಳ ಅರ್ಷಿತಾ ಬರ್ಚಿ ರೂತ 11 ರೂಪಾಯಿ ಕಾಸು ಖಾಲಿ ಸ್ನೇಹ ಸ್ನೇಹ ಕಳೆಬೇಡಿ ಭಾರತಕ್ಕ ಕಾಸು ಕೇಳಿ ಸ್ನೇಹ ಕಳೆಕೊಳ್ಳಬೇಡಿ ಇದು ಕಾಸು ಕೇಳಿದಲ್ಲವ ನಾನು ನಟ್ಟಿದಲ್ಲ ಇದು ಮೊಬೈಲ್ಗೆ ಅವರಿಗೆ ಮೆಂಬರ್ಶಿಪ್ ತೆಕ್ಕೊಂಡ್ರೆ ನಂಗೆ ಸ್ವಲ್ಪ ಇಂಪ್ರೂವ್ ಆಗ್ತೇನೆ ನಾನು ಸ್ವಲ್ಪ ನಾನು ಇಂಪ್ರೂವ್ ಆದ್ರೆ ಮತ್ತೆ ನಿಮ್ಮನ್ನು ಸಹ ನಾನು ಇಂಪ್ರೂವ್ ಮಾಡೋದಿಲ್ಲವಾ ನೀವೀಗೆ ಮಾಡುದಾ ಆಯ ಒಳ್ಳೆ ಆಯ ಓಳೆ ಯಾನೇ ದೆಪ್ಪುನೆ ಫಸ್ಟ್ ಸೂಪರ್ ಚಾಟ್ ಪನ್ ಪನ್ಪೆದೆ ಇತ್ತೆ ಲೈವ್ಗೆ ಇಜ್ಜೆ ಅವ ಆಯೆ ಆಯನ ಪುದರಿಂಚಿನ ಮಾಮಿ ಅಂಬಿಯ ಆಯನ ಪುದರ್ ಇಂಚಿನ ಉಂಡು ಆಯನ ರಂಜು ಆವ ಪಾಡ್ಕೋರ ಕೊರೆ ಪೊಡ್ಚಿ ದಾದಯ್ಯ ನಾಯ ಆ ರಂಜು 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 ಪಂತಿ ಗೊತ್ತಂಡ ಅಕ್ಕ ಇರ್ನ ಮೋನ ಅಂಡ ಫಸ್ಟ್ 500 ರೂಪಾಯಿ ಯಾನೇ ದೆತ್ತೊನ್ನು ಅಂಚೆ ಇಂಚ ಪಂಡೆರ್ ಗೊತ್ತನ ನಾವು ಬಂದು ಬಂತೀನಿ ಮಾರ್ರೆ ಆಯ ದೆತ್ತೊಂದಿನ ಖಾಲಿ 11 ರೂಪಾಯಿ ಮಾರ್ಲಿ ನಿಶಾಂತ್ ನಮಸ್ತೆ ಶೋಭಕ್ಕ ಯಾರಿದು ಮೆಂಬರ್ಶಿಪ್ಗೂ ಮಂತ್ಗೂ 119 ರೂಪೀಸ್ ಮಲ್ಲೆಜ್ಜಿ ಖಾಲಿ ನೂದು ಬರ್ಚಿ 11 ರೂಪಾಯಿ ದೆತ್ತು ಪಾತ ಬಿಡ್ಲೆ ನಮಸ್ತೆ ನಿಶಾಂತ್ ನೀರು ನಿಶಾಂತ್ ಅವ ಅಮ್ಮನಲ್ಲ ಬಾಲದಲ್ಲ ಫೋಟೋ ಉಂಡು ಸಬ್ ಮಾಡಿ ಬ್ರೋ ಶ್ರೀಶಾಂತ್ ಅವರೇ ನಂಗೆ ಮತ್ತೆ ಇಲ್ಲಿ ಶೋಭಾ ಕೋಟ್ಯನ್ಗೆ ಮತ್ತೆ ಇಲ್ಲಿ ಅವಳಿದ್ದಾಳಲ್ಲ ಚೂಟೆ ಹರ್ಷಿತನಿಗೆ ಸ್ವಲ್ಪ ಸಬ್ ಮಾಡಿ ಆಯ್ತಾ ಮೌನ ಬರ್ತಾಳೆ ಆ? ಬರ್ತಾಳೆ ಓದ್ಲಾ ದಾದಯಾ ನಿಕಲ್ಲ ಅಯ್ಯಬ್ಬ ದೇವರೇ ಪನ್ನಿತ್ತೆ ಬಗಲ್ಲೆ ಓ ಕೊರೆಪುದೆ ನಾಯಿ ಕೊರೆತದಿತ್ತಲ್ಲ ಓಕೆ ಶೋಭಾ ಅಕ್ಕ ಐ ವಿಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ ಓಕೆ ಅವು ಇಂದ್ರಮ್ಮನ ಲೈವ್ ಹಿಡಿಪುದೆ ಅಂದ ಓಕೆ ನಿಶಾಂತ್ ಊಟ ಆಯ್ತಾ ಸುದೀ ಹಾಯ್ ಎಂಕ್ ಪನ್ಪು ಜರ ದಾದ ಬಡ್ಡದು ದಾದ ಬನೋಡು ಕಲರ್ ಪೇಂಟಿಂಗ್ ಆ್ಯಂಡ್ ಯು ಆರ್ ದ ಆರ್ಟಿಸ್ಟ್ ಇಂಟ್ರೆಸ್ಟೆಡ್ ಪೇಂಟಿಂಗ್ ಅಂದು ನೆಕ್ ಮನ್ಪರೆಗ ಓಕೆ ಓಕೆ ಲೇಟೆ ನಾನು ಪಿನ್ ಮನ್ಪೆ ಗೊತ್ತಂಡ ಈಗ ಪೇನು ಇಪ್ಪೋಡು ಮಾತ್ರ ఇప్పుడు నెట్ దైవడు ఇచ్చినాడా
ಅಪ್ಪುಜಿ. ಶೋಭಕ್ಕ, ನಂದು ಊಟ ಆಯ್ತು ಅಕ್ಕ. ನಿಮ್ದು ಊಟ ಆಯ್ತಕ್ಕ? ಅವಳು ಯಾವಾಗ ಸಹ ಊಟ ಮಾಡಿ ಬಂಜಿ ಗಟ್ಟಿ ಮಾಡಿ ಬರ್ತಾಳೆ ಆಯ್ತಾ. ಮತ್ತೆ ಇಲ್ಲಿ ಬಂದು ಹಸಿವೆ ಆಗ್ತದೆ ಅಂತ ಹೇಳ್ತಾಳೆ, ಊಟ ಮಾಡಿ ಬರ್ತಾಳೆ ಅವಳು. ನಮಗೆ ಇವತ್ತು ಚಿಕನ್. ಎಲ್ಲರ ಹತ್ರ ನಾನು ಎಂತ ಇಲ್ಲಿ ಬ್ಯಾನರ್ ಹಾಕ್ಬೇಕವ ಶೋಭನ್ಗೆ ಚಿಕನ್ ಅಂತ? ಎಷ್ಟು ಸರಿ ಹೇಳ್ತೀನಿ ನೀನು? ಯಾನ ಚಾನಲ್? ಓ, ಚಾನಲ್ ಉಂಟಾ? ಡಿಜೆ ಸುಶಾಂತ್, ಹೌದಾಯ್ತಾ ನಿಶಾಂತ್ ಅವರೇ. ಈ ಡಿಜೆ ಸುಶಾಂತ್ ಕೂಡ ಇದ್ದಾರೆ, ಅವರಿಗೆ ಸಹ ಎಲ್ಲ ಸಪೋರ್ಟ್ ಮಾಡಿ ಆಯ್ತಾ. ತುಳಸಿ ಕೋಮಲವಿ ಪದ್ಯಯ ಕರ್ಮ ಯಾನ ಸೈಲೆಂಟ್ ಮಂದಿಜಿ ಗೊತ್ತಾಂಡ ಕೇಂಡ ಕೇಂಡಯ ಐಕ್ ಮಾರ್ಲು ದಾದ ಮನ್ಪುನ್ ಪನ್. ಓಯ್ ಅಭಿಸುವರ್ಣ ಪಾರೆಜ್ಜಿ ಗಡಿ ಗಡಿ ಮೆಸೇಜ್ ಪಾಡೊಂದು ಇಪ್ಪೊಡು ಪಿನ್ ಮಂದಯಾನು ಪೈಂಟಿಂಗ್ ದಾ ತೂಲೆ ತೂಯೆ ಇಜ್ಜಿ ಕೇಂದಿಜಿ ಎಂಗಿಗೆ ಬಿ ಇಜ್ಜತಿ ಅಂಚ ದಾದ ಮಲ್ಪುನು ವರ್ಷಿ. ಆರ್ಟ್ ವರ್ಕ್, ಪೆನ್ಸಿಲ್ ಸ್ಕೆಚ್, ಬ್ಲೆಡ್ ಆರ್ಟ್ಸ್ ಪೂರ ಇತ್ತೆಂಡ ಕಾಂಟ್ಯಾಕ್ಟ್ ಮಲ್ಪಲೆ ಕೇಂಡ ತಾರ್ಸಿ ಡಿಜೆ ಸುಶಾಂತ್ ಅರ್ಚಿ ಶೋಭಕೋಟಿ ಅನ್ ಪೂರ ಕೇಂದರತ ಮೇರ್ನ ಅಭಿಸುವರ್ಣನ ದಾದೊಂಡ ಐಕ್ ಪೂರ ಕಾಂಟ್ಯಾಕ್ಟ್ ಮನ್ಪಲೆ. ಯಾನ್ ಕಾಂಟ್ಯಾಕ್ಟ್ ನೆಟ್ ಪಿನ್ ಮಂತಿತ್ತೆ ಅಪ್ಪ ಕಾಲ್ ಮಂತುದು ಪಟ ಬುಡ್ಪರೆ ಲೆಪ್ಪುಲೆ. ಶೋಕು ಕೇನುಂಡು ಐಕೆ ಕೇನ್ ಯಾನ್ ಸೈಲೆಂಟ್ ಮಂತೆ. ಹೌದು ಶೋಭಕ್ಕ, ಇವತ್ತು ಮಾರ್ನಿಂಗ್ 6 PM ಲೈವ್ಗೆ ಬಂದಿದ್ರು. ಹೌದಾ ಕೇಂಡು ಯಾನ್ ಸೈಲೆಂಟ್ ಮಂತೆ ಕೇನುಜಿ. ಓಕೆ ಸುಶಾಂತ್ ಬ್ರೋ. ಹೌದು ಇಕಳ ಎಂತ ಗೊತ್ತುಂಟಾ, ನೀವು ಎಂತ ಗೊತ್ತಿಲ್ಲ. ಮೌನ ಕಮ್ ಕಮ್ ಮೌನ ಬೈಜ್ಜಲ್ಯ ಕೂಡೆ ಗೊತ್ತಲ್ಲ. ಯಾನ್ ಇಜ್ಜಿ ಬಂಡದು ಎನ್ನ ನಾಡೋಂದು ಪೋತಲ. ಯಾನ್ ಇಜ್ಜಿ ಬಂಡ ನಾಡ ಬೋತಲ. ಅಕ್ಕ ನಿಮ್ದು ಊಟ ಆಯ್ತಾ? ಯಾರ್ದು ನಂದ ಶೋಭಂದ? ನನ್ನದ ಆಯ್ತಾಯ್ತಾ. ನಾನು ಊಟ ಮಾಡಿ ಆಯ್ತು. ನಮಗೆ ಚಿಕನ್ ಪುಲಿ ಮುಂಚಿ ಮತ್ತೆ ಎಂತ ಗೊತ್ತುಂಟಾ, ಕೋರಿದ್ದು ತೆತ್ತಿ ಉಂಟಲ್ಲ ಅದು, ಅದನ್ನ ಆಮ್ಲೆಟ್ ಮಾಡಿದ್ದು. ಎರಡನ್ನು ಕೂಡ ಬಿಡ್ಲಿಕ್ಕಿಲ್ಲ, ಚಿಕನ್ ಬೇಕು ತೆತ್ತಿಸಬೇಕಾಯ್ತಾ ಊಟ ಮಾಡ್ಲಿಕ್ಕೆ. ವಾಲ್ ಪೇಂಟಿಂಗ್ ಪುರುಂಡವೆ ರೋಯಲ್ ಪ್ಲೇ ಆಲ್ ಆರ್ಟ್ಸ್ ಪೇಂಟಿಂಗ್. ಓಕೆ ಓಕೆ ಅರ್ವಿಂಗ್ ಬ್ಲೂ ಕೊಡಿ ಏರೆಗ್ ಅವರಿಗೆ ನಿಶಾಂತಿಗೆ ಬ್ಲೂ ಕೊಡ್ಬೇಕಾ? ಓಕೆ ಡನ್ ಡನ್. ಅವರ ಹತ್ರ ಎಂತ ಚಾನಲ್ ಉಂಟವಾ? ಚಾನಲ್ ಉಂಟಾ ನಿಮ್ಗೆ? ಓಕೆ ಡನ್, ಬ್ಲೂ ಕೊಟ್ಟಾಯ್ತಾ. ಅರ್ಷಿತ ತಂಗಿ ಓಲ್ಲ, ಅರ್ಷಿತ ಅಂಗಿ ಓಲ್ಲ. ಥ್ಯಾಂಕ್ ಯು ಅಕ್ಕ. ನಮ್ಮ ಹರ್ಷಣ್ಣ ಎಲ್ಲಿ ಹೋದರು? ಈ ಹೌದಾ, ನಂಗೆ ಕಮೆಂಟೇ ಇಲ್ಲ ಅವರದು. ಹರ್ಷಂದು ಹರ್ಷ ಅಕ್ಕ ಅಕ್ಕ ಅಂತ ಯಾವಾಗ್ಲೂ ಬಾಯಿ ತುಂಬಾ ಕರಿತಿದ್ರು. ಈಗೆಲ್ಲ ಬಕ ಎಂಚ ಉಳ್ಳಾರ ಪೂರ ಮಾತ ಸೌಖ್ಯ ಉಲ್ಲ ಪಂಜುಗ ಬೇಲೆ ತಿಕ್ಕಂಡಿ ಕಾಲು ಆಯ ನೈಟ್ ಬೇಲೆ ಪೋಂದಿರ್ಲೆ ನಂದಿ ಬಕ ಎನ್ನ ಕಮೆಂಟ್ಲ ಬರ್ಪು ಜಜ ದಾದಂದೆ ಗೊತ್ತು ಜಿಂಕ್ ವಿಷಯನೇ ಗೊತ್ತು ಜಿಂಕ್ ಪಂಡಿ ಅಂದ ಇತ್ತೆ ಪೊಯಿನ ಒಂಚೂರು ಒರಂಬ ಪತ್ತಾನಾಗ ಪೊಯಿನ ಅವರು ಅವರ ಹರ್ಷ ಪತ್ತೆ ಇಲ್ಲ. ಯಾವ ಲೈವ್ ಅಲ್ಲಿ ಸಹ ಇಲ್ಲ ಅಕ್ಕ. ಹೌದಾ, ಎಂತ ಜಾಬಿಗೆಲ್ಲ ಹೋಗ್ತಾರೆ ಏನವ. ಜನ ಬರ್ತಿರ್ತೇನೆ ಬಂಡಿ ಜನ ಬೋಡಿತ್ತು ನಂದಿ ಮಸ್ತ್ ಬೋಡಿತ್ತು ನಾನ್ ಜೋಳ ಇತ್ತೆಲ್ಲ ಬಿಡು ಮುಪ್ಪ ಜನ ಬೋಡಿಗೆ. ಹೌದು. ಎಂತ ಅಡಿಗೆ? ಎಂತ ಅಡಿಗೆ ನಿಮ್ಗೆ? ಈಗಳ ಓ ಇವಳೆ ಎಂತ ಹೆಸರು ಗೊತ್ತುಂಟ ಹರ್ಷಿತಾ, ನಿಂಗೆ ಎಂತದ ಪದಾರ್ಥ ಊಟ ಮಾಡಿದ್ಯಾ? ಉಪವಾಸ ಕುತ್ಕೊಂಡಿದ್ದೆ. ಇವಳಿಗೆ ಲೈವ್ ಸ್ಟಾರ್ಟ್ ಆಯ್ತ ಓಡಿದ್ಲು. ಅವಳ ಲೈವ್ಗೆ ಓಡುದು, ಹೇಳದೆ ಕೇಳದು ಓಡುದು. ಇವಳು ನಮ್ದು ಇದ್ದಾಳಲ್ಲ, ಓಡಿದ್ದು ಹೇಳದು ಕೇಳದು ಓಡುದು. ಆಯ್ತಾ ಹೌದು. ಎಂತ ಅಡಿಗೆ? ಯನ್ ಪೋಡಾ ಪೋಪರ ಪೋಲೆ ಜನ ದೀಪೇರ್ ಪೋಲೆ ಒಟ್ಟಿಗೆ ಪೋಲೆ ರಗಲ ಬಗೆಲಿ ಅಲ್ಪ ಇರು ದಾದೆ ಗೊತ್ತಿನ ಪೋಂಡ ಅಲ್ಪ ಪೈಂಟ್ ಸ್ಕೆಚ್ ಡಸ್ಟ್ ಪೂರ ಬುಡ್ಪ ಪೋಲೆ ಅಲ್ಲಿ ಬೋಡ
ಅವಳು ಮೋರಿ ಮೋರ್ದ ತರಕಾರಿ ಪ್ಯಾಕಿಂಗ್ ಬೊಕ್ಕ ಪೂರ ಉಂಡು 17 ಮಗರ್ ಪೇರು. ಶೋಭಾ ಅಶಬ್ರೋನ ನಾನು ಮಾನಸ ಮದುವೆ ಮದುವೆಲೆ ಮೀಟ್ ಮಾಡಬೇಕು ಅವನನ್ನಕ್ಕ. ಮಾನಸ ಮದುವೆಲೆ ಮೀಟ್ ಮಾಡ್ಬೇಕು ಹೌದಾ. ದಾದೆ ವರ್ಕ್ ಅವೇ ಮೋರ್ದ ನಮ್ಮ ಅಮೆಜಾನ್ದ. ದೀಪಕಣ್ಣ ಸುದ್ದಿ ಇಲ್ಲ. ದೀಪಕಣ್ಣ ಮಾಯ್ಕ ಆಗಿದ್ದಾನೆ ಅವನು ಬರ್ತಾನೆ. ಆ ಇನ್ಸ್ಟಾಗ್ರಾಮ್ ಇನ್ಸ್ಟಾಗ ಬತ್ತುದುಂಡತೆ ಶೋಭಾ ಅಯ್ ಬತ್ತದು ಇನ್ಸ್ಟಾಗ್ರಾಮ್ ಬತ್ತದು. ಪೋಪೆ ಲೈನ್ ಬರ್ಪೆ ಯಾರ ಆತ್ ಮೆಸೇಜ್ ಪಾಡ್ವೇತ ಮಂಗೆ ಮೆಸೇಜ್ ತೂಪುನೆ ಇಜ್ಜಿ ಗೊತ್ತನಾ. ನಾಚಿಕೆ ಇಟ್ಲ ಗಮನ್ಪುನ ಎಂಕ್ಲೆನ ಮಾನಸನ ಮ್ಯಾರೇಜ್ ಬರ್ತಾರೋ ಅದು ಡೌಟ್ ಅದೇ ನನ್ಗೆ. ಶೋಭನ್ಗೆ ಉಂಟಾ ಕಾಲ್ ಮಾಡಿದ್ರು ಯಾರಿಗೂ ರೀಪ್ಲೇ ಇಲ್ಲ ಅಲ್ವಾ. ಇಲ್ಲ ಶೋಭಕ್ಕ ಎಂತಾಗಿದೆಯಾ ಅವ್ರಿಗೆ ಎಂತಾಗಿದೆ ಇಲ್ಲವಾ ಅವರು ಇದ್ದಾರಾ ಹುಷಾರಿಲ್ವಾ ಅವರಿಗೆ ಹುಷಾರು ಉಂಟಲ್ಲ. ಬಾಯಿಗೆ ಒಂದಲಗೆ ಯಾವಾಗ ಮ್ಯಾರೇಜು ಎಂತ ವರ್ಷ ಇದ್ರೆ ಈಗ ಇಲ್ಲಲ್ಲ. ನಿಶಾಂತ್ಲ ಇಜ್ಜೆ ರೋಡಿ ಬೇರು ಮಾರ ನಿಶಾಂತ್ ಅರ್ಶಿಪುರ ನಮ್ಮ ಭಟ್ರು ಇರುತ್ತೆ. ಸ್ವಲ್ಪ ಬಟ್ರೋಲ್ ಏರಿಯಾ ನಮ್ಮ ಒಟ್ರಾಸ್ ತರಕ್ ಬತ್ತ ನೀನ್ ಅದು ಒಟ್ರಾಸ್ ಇಲ್ಲ. ಯಾವಾಗ ಮ್ಯಾರೇಜು. ಗೋರ್ಮೆಂಟ್ ಬಂದ್ರ ಶೋಭಕ್ಕ ಬರೋ ಭಾನುವಾರ 26 ಮಾನಸ ಸಿಸ್ಟರ್ ಮ್ಯಾರೇಜ್. ಹ ಜೈ ಮಾಸ್ಮತಿ ಶೋಭಾ ತಪಲ ತಪಲ ನಯ ಸಚಿನ್ ಮೋನಿಟೈಸ್ ಆಂಡ್ ಮಾರ ಓಲೈ. ಆದರೆ ಈ ಮೌನ ಸಿಸ್ಟರ್ ಎಲ್ಲಿ ಹೋದ್ರಿ. ಶೋಭಾ ಅಕ್ಕ ಓಕೆ ಓಕೆ ಆಯ್ ಪುಂಜವೇ ಓ ತಪಲೆ ವಾಟ್ಸಪ್ ಹಾಯ್ ಮೆಸೇಜ್ ಪಾಡ್ಲೆ ಡಿಸೈನ್ ಪೂರ ಸೆಂಡ್ ಮಲ್ಪ ಓಕೆ ಅಭಿ ಮಲ್ಪೆ ಮಲ್ಪೆ. ಕೂ ಕೂ ಕೋಗಿಲೆ ಲೈಕ್ ಡನ್ ಥ್ಯಾಂಕ್ ಯು. ಓಡಿಬೋತಾರ ಸುದ್ದಿ ಇಜ್ಜಿನಿ ಕಲಬುರ ಯಾ ಬತ್ತನಲ ಇಜ್ಜಿ. ಮೂರ್ತಿ ಬ್ರೋ ಹಾಯ್ ಶೋಭಕ್ಕ ಲೊಡಾಟುಂಡು ಮನ್ಪರೆ ಇನಿ ನೈಟ್ ಮಲ್ಪೊಡು ಅಂದೆ ಏರ್ ನನ್ನ ಎತ್ತೆರಡು ಟಾರ್ಸುಂಡು ಮಲ್ಪರೆ ಇನಿ ನೈಟ್ ಮಲ್ಪೊಡು ಏರ ನೆತ್ತೆರೇರ್ನ ಶೋಭಕ್ಕ ಉಂಡರಾ ಶೋಭಕ್ಕ ಒಗ್ಗ ಉಂಡರಾ
ದಾನೆ ಆತ್ ಜನ ಬನ್ನಾಗ ಬರ್ಪ ಇತ್ತು ಒಂಜಿನ ನರಮನಿ ಇಜ್ಜಿರ್ ಮಾರ್ರೆ ಶಕ್. ಮೌನ ಮೌನ ಬೈಜಲ್ ಮಾರ್ರೆ ಮೌನಗ ಪದ್ಯವೆನ್ರ ಇತ್ತನ್ ಅಲ್ ಬರ್ಪು ಜಾಲ್. ಏರ್ನ ಉಂಡು ಅಕಲನೆ ಬೋಡು ಬ್ಲಡ್ ಓ ದೇವರೆ ಇತ ಎನ್ನ ಮನ್ಪೊಂಡ ಎನ್ನ ನೆತ್ತರು ಕೊರ್ದಿರಿಗೇನು ಆಡ್ ಮನ್ಪೋಡ ಬೋಡ ಇಂಕುದು ಈಗ ಬರ್ಚಿ ಬೇತಕಲ್ ನೆತ್ತರು ಡಾಪ್ಜ ದೆತ್ತದ ಮನ್ಪರ ಅಪ್ಜ ಇತ್ತೆ ಶೋಭನ ಶೋಭನ ನೆತ್ತರ ಆಪುಂಡ ಶೋಭಾ ನೆತ್ತೇದೆತ್ತು ಮನ್ಪರ ಆಪುಂಡ. ಎನ್ನ ಬರ್ಚಿ ಸೋಫಾನ ನೆತ್ತೇರಿತ್ತ ಎನ್ನ ಪಟ ಮನ್ಪರ ಆಪುಜ ಆಪುಡಿ ಯಾನ್ ನೆತ್ತರು ಎಂಚ ದೆಪ್ಪುನ್ ಮಾರೆ ಎನ್ನ ಪೋಡಿಗೆ ಆಪುಜ ಕೈ ಕುತ್ಪೋಡ ಏನ ಕೈ ಕುತ್ಪೋಡ. ಇಂದು ಕಂಡ ಕನಸು ಇರೆಡೆ ಇಜ್ಜ ಪೊಂಜಾವೆ ನೆತ್ತರೆ ಕಮ್ಮಿ ಉಂಡಿ ಆ ಅಂಚನ ಮೂರ್ತಿ ಕೊರ್ಲೆ ಭಟ್ರೆ ಇರ್ ನೆತ್ತರು ಒಂಜಿ ಬಾಟ್ಲಿ ಕೊರ್ಲೆ ಆಡ್ಸ್ಬಿಡ್ಪೆ ಎಂಕುಲು ಫೋಟೋ ಉಡ್ಪೇರುಂಡು ಎನ್ನದ ಎತ್ತರ ಕಮ್ಮಿ ಆಪುಂಡು. ಇಂದು ಕಂಡ ಕನಸು ಅದು ನಿನ್ನ ಮನಸ್ಸು ಯಾರ ಊಟ ಆಯ್ತು ದಾದಯ ಊಟ ಆಯ್ತು ಏರ್ ಕೇಂಡೀರು ಈರೆ ಕೊರ್ಲೆ ಸೋಭಾ ಎಂಕ್ ಒಂಜಿ ಬಾಟ್ಲಿ ನೆತ್ತೆರೆ ಬೋಡಿಯ ಎನ್ನ ಫೋಟ ಬುಡ್ಪೇರುಂಡು ಎನ್ನದ ಎತ್ತಡ ಬೇನೆ ಆಪುಂಡತ ಐಕ್ ಒರ್ಚಿ ಬಟ್ರೆ ಒಂಚೂರು ನೀರ್ ಕೊರ್ಲೆ ಎಂಗಲ್ಲ ಆಪುಜಿ ನೆತ್ತೇರ್ ಬಂಗ ಆಪುಂಡು ದೆಪ್ಪರೆ ಕೈ ಒಟ್ಟ ಮಂತ್ ದೆಪ್ಪೊಡಾಯನ ಬೋಡ ಒಂಜಿ ಬಾಟಲ್ ಅಲೆ ಬೊರ್ಚಿಗೆ ಒಂಜಿ ಬಾಟಲ್ ಪೂರ ಬೊರ್ಚಿಗೆ ಕೊರ್ಪುಜಿಗೆ ಒಂಜಿ ಬಾಟ್ಲಿ ಬೊರ್ಚಿಗೆ ಒಂಜಿ ಅರ್ಧ ಸಿರಿಂಜಿಡ್ ಕೊರ್ನ ಯಾವ್ ಸಿರಿಂಜ್ ಯಾವದೆ ಶೋಭ ಕೊರ್ಪಾಲ್ ಶೋಭ ನೆತ್ತರಿ ಕೊರವ ಚೂರು ಚೂರು ಒಂಜಿ ಚೂರು ಒಂಜಿ ಈತ ಅರ್ಧ ತಿಕ್ಕುಂಡ ಯಾವ್ ಈತ್ ಉಂಡತ ಈತ್ ತಿಕ್ಕುಂಡ ಯಾವ್ ಈತ್ ಇರ್ದ್ ಈತ್ ತಿಕ್ಕುಂಡ ಯಾವ್ ಶೋಭಕ್ಕ ಇರ್ ಕೊರೊಡೆ ಆರೆ ಕೊರಡು ಈ ಕೊರಿಯ ಶೋಭ പത്ത് ഡോട്ട് ആത്തേനാ മൂർത്തി ഇതേ കൊറേ വന്നാ 10 ഡോട്ട് മാത്ര കയ്യേ ആന്തി എഞ്ച മൻപരെ ನೆತ್ತೆರ್ ಬೋಡಿಯ ಒಂಚೂರು ಎನ್ನ ಫೋಟೋ ಬುಡ್ಪಾಯರೆ ಆಡ್ಸ್ ಆರ್ಟ್ ಮನ್ಪಾರೆಗ್ ಐಕೆ ಮೂರ್ತಿಲ ಪಂಡೆ ಇರ್ ಕೊರ್ಲೆ ಅಂದೆ ಐಕ್ ಮೂರ್ತಿ ಕೊರ್ಪುಜೆರ್ಗೆ ಈ ಕೊರವ ಶೋಭ 10 ಡಾಟ್ ಯಾವ್ ಜಾಸ್ತಿ ಬರ್ಚಿ ಮೂರ್ತಿ ಕೊರ್ಪುಜಿಗೆ ಓಟ ನೆತ್ತೆರ್ ಇತ್ತು ನಾನ್ ಪಟ್ಲೇರ್ನ ಮಲ್ದೆಯನ್ ಅಂದ ಏರ್ ಪಟ್ಲೇರ್ ಸತೀಶ್ ಪಟ್ಲ ಓ ಯಕ್ಷಗಾನದಾರ ಪದ್ಯ ಯಕ್ಷಗಾನ ಮಲ್ಪೆರ ತಾರೆತ ಎನ್ನ ಕಣ್ಣು ಕಿರ್ಮುನ ಮಾರ ದಾದಂದು ಗೊತ್ತಜಿ ಕಣ್ಣತ್ತಲೆ ಎಲ್ಲಿ ಆತಿ ಧೂಳುಗ ಅಂದ್ ಎಂಕ್ ಎಲರ್ಜಿ ಆಪುಜಿ ಎಂಕ್ ಧೂಳುದ ಮಾತ ಓ ಅಂದ ವರ್ಕ್ ಡ್ರೆಸ್ ಜಾ ಉಂಡಿಯ ಬಚ್ಚುಂ ಸಾಕಾಪುಂಡು ಐಕತ್ತ ಮನ್ಪುಜೆರ್ ನಾಯ್ ಬಚ್ಚಿನಗ ಬುಡ್ಚಿ ಎನ್ನ ಕೈ ಕಣ್ಣು ಪೂರ ಕೆಂಪು ಕೆಂಪು ಆತುಂಡಿಯ ಅವು ಧೂಳತ ಆಪುಜಿ ಎಂಕ್ ಧೂಳು ಎಲರ್ಜಿ ಆಪುಂಡು ಮೋನೆ ಪೂರ ದಪ್ಪ ದಪ್ಪ ಆಪುಂಡು ಎಂಕ್ ಮಂಡೆ ಬೆಚ್ಚಾಪುಂಡು ಸುವರ್ಣ ಸಬ್ ಮಾಡಿ ವನಸ್ಸಿಗೆ ಬರ್ಪೆ ಇತ್ತೆ ಆ ಬಲೆ ಬಲೆ ಕೋಡದ ಪುಲಿ ಮುಂಚುಂಡು ಕೋರಿದ ಇರೆನ ಫೋಟೋ ಬುಡ್ಪಾರೆಗ್ ಎನ್ನನ ಎತ್ತೆರ್ ಆವಡ ಇರೆಗ್ ಏತ್ ಆಂಕರ ಏರ್ನಾಳ ಕೊರೊಲಿ ದಾಲ ಎಜ್ಜಿ ತೊಂದರೆ ಎಜ್ಜಿ ನೆತ್ತೆರ್ ವೇಸ್ಟ್ ಆಪುಜಾ
ಎನ್ನ ನೆತ್ತರ ಆಪುಜಿ ಎನ್ನ ನೆತ್ತರ ಆಪುಜಿ ಎನ್ನ ನೆತ್ತೆರು ದಪ್ಪರ ಬೂಡಿಗಾವು ಕೈ ಒಟ್ಟಾಪರ ಇದ್ದಾವು ಫೋಟೋ ಎನ್ನೊಂಜಿ ಫೋಟೋ ಬಿಟ್ಟು ಪ್ಯಾರಾಗಿರ್ಲ ಬಿಡ್ಬಾರ್ದು ಅಂದ್ ಈ ಪ್ಯಾನ್ ಸ್ಟೈಲಿಂಗ್ ಅಂಚಪೂರ ಮಲ್ಪುಜಿ ಮಲ್ಪುಜಾರ ಶಕ್ ಅಕಲ ಅಕಲ ಎತ್ತರ ಅವಡ ಆಡ ಬರ್ಚಿ ಹೆಂಗ್ ಫೋಟೋನೇ ಬರ್ಚಿ ನೆತ್ತೆರದ ಫೋಟೋನೆ ಬರ್ಚವು ಆತೆ ಬೋಂಡ್ ನೆತ್ತೆರದ ಇಂಚನ ದೆತ್ತಿಪ ಏರ್ನೇರ್ ಏರೇರ್ ನಾಪುಜಾ ಶೆಕ್ ಇಜ್ಜಿಯೇ ಅತ್ಯಾಸ ಬರ್ಪೆರಿಯೇ ಎಲ್ಲಜಿರ್ಬೇಕ ಬಣ್ಣಗ ಪೂರ ಪೇರು ಚಾರ್ಕೋಲ್ಡ್ ಬಲ್ಪುಗೈರೆರ ಚಾರ್ಕೋಲ ಚಾರ್ಕೋಲ್ ಬಣ್ಣ ಮಜ್ಜಿ ಚಾರ್ಕೋಲ ಮನ್ಪರ ಅಂಚ ಅಂದ ಚಾರ್ಕೋಲ್ ಡ್ಯಾಂಡಾವ್ ಪೆನ್ಸಿಲ್ ಉಂಡು ಪೆನ್ಸಿಲ್ ಉಂಡಾ ಓಕೆ ಪೆನ್ಸಿಲ್ ಮನ್ಪುಗ ಇನ್ನು ಕಂಡ ಕನಸು ನನಸಾಗಿ PDF ಡಾಕ್ಯುಮೆಂಟ್ ಮಲ್ಪೊಡು ಕ್ಲಿಯರ್ ಉಪ್ಪೊಡು ಫೋಟೋಸ್ ಅಂದೆ PDF ಡಾ ಬೊಕ್ಕ ವ್ಯಂಗ್ಯ ಆರ್ಟ್ ಮಲ್ಪೆ ವ್ಯಂಗ್ಯ ಪಂಡ ವ್ಯಂಗ್ಯ ಪಂಡ ಅಂಚ ಪಂಡದ ಅದೇ ಚಾರ್ಕೋಲ್ ಸೋಪ್ಗೆ ಚಾರ್ಕೋಲ್ ಸೋಪು ಯಾನ್ ಬಾಜಂದೆಕ್ಕರ ಸಾಬೂನ್ ಕನಪುನೆ ಚಾರ್ಕೋಲ್ದ ವಿಮ್ದಕಲ್ಲ ಚಾರ್ಕೋಲ್ದ ಬೈದಿನ ಐಟೆ ದಿಕ್ಕುಂಡು ಬಾಜನ ಕಪ್ಪು ಬಸ ಕಪ್ಪು ಸಾಬೂನು ಎಡ್ಡ ಕ್ಲೀನ್ ಆಪುಂಡು ಬಾಜನ ಜೀವ ಸ್ಮಾಲ್ ಆ ಜೀವ ಸ್ಮಾಲ್ ತರೆಮಲ್ಲ ಓ ಒಂಥರ ಕಾಮಿಡಿ ಇದೆಲಕ ಮನ್ಪುವ ಅವೇನಾ ಯಾನ್ ಪಾಡೊನಿ ಚಾರ್ಕೋಲ್ ಸೋಪ್ ಫೇಸ್ಗ್ ಎಡ್ಡೆ ಆಪುಂಡಿಯೋ ಓ ಸೋಪು ಚಾರ್ಕೋಲ್ದ ಚಾರ್ಕೋಲ್ದ ಪುದರ್ದಾದ ಹಾ ಅಂದ್ ಚಾರ್ಕೋಲ್ದ ಪುದರ್ದ ಯಾನ್ಗಾರು ಫೇಸ್ ವಾಶ್ ಪಾಡೊಂದಿಲ್ಲ ಮೋನೆಗ್ ದಾದಾತಿನ ಒಂಜಿ ಕಲೆ ಉಂಡಿಯ ಮೋನೆಡ್ ಅಂದ 1K ಹೌದು ಹ 1K ನೂದ ಬಂಡ ಇಂಕ್ ಉಂಡನಿ ಫ್ರೆಶ್ ಸಿಕ್ಕುದಿಂಡು ಓ ಏತ್ 50,000ರ ಅಂದ ಒಲ್ಪ ಇನ್ನು ಫೇಸ್ ವಾಶ್ ಮಾತ ಮುಟ್ಟುದು ಇಪ್ಪಯೆ ಬೇಸಿಕ್ ಅಂದ ಯಾನ್ ಪಾಡ್ರೆ ಗರ್ತಕಲ್ಲ ಪಾಡೊಂದಿಲ್ಲ ಇಂಚೂರು ಪೋಂಡುಂಡು ಕನ್ನಡ ನೆಂಚಾತಿ ನಿಂದು ಗೊತ್ತಾದ್ ಜಿಗ್ಗ್ ಆರ್ಟ್ ವರ್ಕ್ ಅಂದೆ ಕಂಗ್ರಾಜುಲೇಷನ್ ಇಂಚನೆ ಎಡೆಡ್ಡೆ ಮಂತೊಂದು ನನ್ನ ಆತ್ ಜಾಸ್ತಿ ಅವಡು ಹಲೋ ನನ್ನ ಕುಟುಂಬದವರೇ ಹಲೋ ನನ್ನ ಕುಟುಂಬದವರೇ ಹೇಗಿದ್ದೀರಿ ಏನು ವಿಶೇಷನಿಲ್ಲ ಸುದ್ದಿನೇ ಇಲ್ಲ ಕೋಪವಾ ಯಾಕೆ ಲೈವಿಗೆ ಬಂದಿಲ್ಲ ಎಷ್ಟು ನೀರು ಕುಡಿದ್ರಸ ಇಲ್ಲ ಎಷ್ಟು ಬಾರಿ ಕತ್ತಿ ಕಣ್ಣು ತುರಿಸ್ತಾ ಉಂಟು ಹಲೋ ನನ್ನ ಕುಟುಂಬದವರೇ
ಮಧ್ಯಮ ಕುಟುಂಬ. ಅವರದು ಎಂತ ಅವರನ್ನು ಮಾಧ್ಯಮ ಕುಟುಂಬ ಅಂತ ಹೇಳುದಾ? ಶೋಭಕ್ಕ ನಮಸ್ಕಾರ. ಊಟ ಆಯ್ತಾ? ಆಯ್ತು. ಚಿಕನ್. ನಿಶಾಂತ್ ಬಂದಿದ್ದ. ಅವರು ನಿಶಾಂತ್ ಬಂದಿದ್ರು ಹೋದ್ರ. ಕೇಳಿ ಹೋದ. ಯಾಕೆ ಬಂದಿಲ್ಲ? ಯಾವಾಗ್ಲೂ ಬರ್ತಾರಲ್ಲ. ಊಟ ಆಯ್ತು. ಕಬಾಬು, ಚಿಕನ್ ಸಾರ್. ನಿಶಾಂತ್ ಅಣ್ಣ ಬಂದಿ ಹೋಗಿದ್ದ. ಹೌದು, ನಿನ್ನನ್ನು ಕೇಳಿದ್ರು. ನನಗೆ ಎಂತ? ನಿನಗೆ ಎಂತ ಕೋಸಂಬರಿಯಾ? ಎಂತ ಕೋಸಂಬರಿ? ಲೈಕ್ ಕೊಡ ಮೌನ. ನಮಸ್ತೆ ಮೌನ ಸಿಸ್ಟರ್. ನಮೋ ನಮ ಮೌನ. ಮೌನ, ನಿಮ್ಮನ್ನು ಹೇಗೆ ಕಾಂಟ್ಯಾಕ್ಟ್ ಮಾಡೋದು ಮಾರೇತಿ? ನಿಮ್ಮನ್ ಯಾಕೆವಾ? ಬಂದ ಬಂದ. ಅಲವತ್ತಿನಿ. ಊಟ ಇವತ್ತು ಹೋಳಿಗೆ ಪಾಯಸ, ಕೋಸಂಬರಿ, ಹಪ್ಪಳ, ಹಲಸಿನಕಾಯಿ, ಹುಳಿ, ಬೀನ್ಸ್ ಪಲ್ಯ ಇಷ್ಟು. ಓ ದೇವರೇ, ಹೌದಾ? ನನ್ನ ಹೆಸರು ಭಾರತಿ ಅಂತ. ಚೆನ್ನಲ್ ಹೆಸರು ಕುಡ್ಲ ಬೀರ್ವಸ್ ಅಂತ. ನಾವು ಮಂಗಳೂರಿನವರು. ಓ ದೇವಾ! ಎಂತವಾ ದೇವಾ? ಬಾಯ್ ಪೂರಾ ಅಕ್ಕ ನಕ್ಲೆಗ್ ಅಣ್ಣ ನಕ್ಲೆಗ್ ವಾಟ್ಸಪ್ ಆಯ್ ಪಾಡ್ಲಿ ಆ ಡಿಸೈನ್ ಪೂರಾ ಸೆಂಡ್ ಮಾಡ್ಪೆ. ಓಕೆ ಓಕೆ. ಲೈವ್ ಲೈವ್ ಇಲ್ಲಾದ್ರೆ ನೀನು ಇಲ್ಲ. ಹಾಯ್ ನಿಶಾಂತಣ್ಣ. ಮೌನ ಎಂತ ಬ್ರಹ್ಮಕಲಸ ಹೋಯ್ತಾ ಇವತ್ತು? ಭಾರತಿ ಆಂಟಿಗೆ ಆವಿಯೇ ಓ. ಇವತ್ತು ಬಸವ ಜಯಂತಿ ಅಲ್ಲವಾ, ಅದಕ್ಕೆ ಭಾರತಿ ಅಕ್ಕ ಸ್ಪೆಷಲ್. ಓ ಹೌದಲ್ವಾ, ಇವತ್ತು ಹೌದು ಅಕ್ಕ ಬಸವ ಜಯಂತಿ ಆಚರಣೆ ಸ್ಪೆಷಲ್. ಊಟ ಮೌನ ಸಿಸ್ಟರ್ ಮನೇಲಿ. ನನ್ನನ್ನು ಕರಿಲಿಲ್ಲ ಅಲ್ಲ ನೀನು? ಓ ಹೌದಾ, ನೋಡಿದ್ರ ನನ್ನ ಎಲ್ಲಾ ಮಿಸ್ ಮಾಡ್ಕೊಳ್ಳಿ. ಮತ್ತೆ ಎಷ್ಟು ಮಿಸ್ ಮಾಡ್ಕೊಂಡಿದ್ದೇವೆ ಗೊತ್ತುಂಟಾ? ನನ್ನನ್ನು ಕರಿಲಿಲ್ಲ. ನನ್ನನ್ನು ಯಾಕೆ ಕರಿಲಿಲ್ಲವಾ? ಕರಿಬೇಕಿತ್ತು. ಅಲ್ಲಮ್ಮಿ ಲೇಟ್ ಇದಾನೆ, ಲೇಟ್ ಬರ್ತೀನಿ ಮಾರಾಯ. ಬನ್ನಿ ಭಾರತಿ ಅಕ್ಕ. ಈಗ ನಿಂದು ಊಟ ಎಲ್ಲ ಆದ ನಂತರ ನನ್ನ ಕರೀದು ನಾನು ಒಬ್ಬಳೆ ಊಟ ಮಾಡ್ಬೇಕಾ? ನನ್ನ ಸ್ಟೂಡೆಂಟ್ ಒಬ್ಬ ಡೆತ್ ಆದದ್ದು ನಿನ್ನೆ. ಕರುಳು ಇನ್ಫೆಕ್ಷನ್ ಆಗಿತ್ತು. ದಾದಾ ಸೊಬಾ ನಮಸ್ಕಾರ. ಸುಜಿ ಹಾಯ್. ಅಯ್ಯೋ ಪಾಪ ಸೊಬಕ್ಕ ದಾದಾ ಏನ್ ಶೋಭಾ ಅವೇನ್ ಚಕ್ಕರ್ಲಿ ಇನ್ಫೆಕ್ಷನ್ ಆತೀನಿ ದಾದಾ ಆತಿನಿಗೆ. ಹಾಯ್ ಸುಜಿ. ಭಾರತಕ್ಕ ನೀವು ಚಿನ್ನ ತಂದ್ರ ಮನೆಗೆ? ಇಲ್ಲ, ನಮ್ಮ ಮನೆಗೆ ಚಿನ್ನ ತರ್ಲಿಲ್ಲ. ಎಲ್ಲಿಂದ ತರುದು? ಯಾವುದಕ್ಕೆಸ ಎಂತ ಚಿನ್ನ ತರ್ಲಿಕ್ಕೆಸ ಬೇಕ ಒಳ್ಳೇದಂತೆ. ಆ ಅಕ್ಷಯ ತೃತೀಯ ಅಲ್ವಾ, ಅವಾಗ ಚಿನ್ನ ಎಲ್ಲ ತಂದ್ರೆ ಒಳ್ಳೇದಂತೆ. ನಮ್ಮ ಮನೇಲಿ ಪ್ರತಿ ವರ್ಷ ಕೂಡ ಚಿನ್ನನೇ ಇಲ್ಲ. ಕೋಡೆ ಸ್ಟೇಟಸ್ ತೋಜ ಒಂದು ತುಯ್ಯ ಅವೇನಾ ಬಾ. ನಾನು ಏನ್ ತರಲಿಲ್ಲ, ಮನೆಯಲ್ಲಿ ತಿಂದು ಮಲಗಿದ್ದ. ಹೌದು, ಸೋಬಕ್ಕ ಬೇಜಾರ್ ಮಲ್ಪುಜಿ. ಬೇಜಾರ್ ಮಲ್ಪೊಡ್ಚಿ. ಸೂಪರ್ ಬಿಡು ಮೌನ ಸಿಸ್ಟರ್. ಬೇಜಾರನ್ ಏತ್ನ ಕ್ಲಾಸ್ ಎಲ್ಲಿಯನಾ? ಏತ್ನ ಕ್ಲಾಸ್ಯಾ?
ಸ್ಟೂಡೆಂಟ್ ಬಂಡ ಅವಳ ಸ್ಟೂಡೆಂಟ್ ಚೆಕ್. ಏನು ಒಳ್ಳೇದು ಬಿಡಿ, ದುಡಿದರೆ ದುಡ್ಡು ಚಿನ್ನ. ಇಲ್ಲ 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 ಅಷ್ಟೇ ಯಾವ ನಂಬಿಕೆ. ನಿಶಾಂತ್ ಏನು ಊಟ? ಬೇಜಾರು ಮಾಡ್ಕೊಳ್ಬೇಡಿ ಸೊಬಕ್ಕ. ಅಂದ ಓ ಅಂದಿಯಾವು ಈ ಓಲ್ ಮಾರಯ ಸುದ್ದಿ ಇಜ್ಜಿ ನಿನ್ನ. ದಯಾನಂದ್ ನಾಯ್ಕ್, ದಯಾನಂದ್ ನಾಯ್ಕ್ ಹಾಯ್. ಲೈಕ್ ಮಾಡಿ ಆಯ್ತಾ ದಯಾನಂದ್ ನಾಯ್ಕ್ ಮತ್ತೆ ಮೌನ ಎಲ್ಲ. ಅಕ್ಕ ನಂದು ಇವತ್ತು ರೊಟ್ಟಿ ಊಟ ಮಾಡಿದ್ದೆ. ರೊಟ್ಟಿಯಾ? ಜೋಳ ರೊಟ್ಟಿನಾ? ಚಿಕನಾ? ನನ್ನ ಅಜ್ಜಿ ಇಲ್ಲಿಯಾ? ಅಜ್ಜಿ ಇಲ್ಲ, ಅಜ್ಜಿ ಕೊಟ್ಟಾಕ್ ಎಂಕ್ ಮಂಗಳೆ ಉಂಡವೆ. ಹಾ ಆಯ್ಗ ದಾದಯ್ಯ ಆಯ್ಗ ಮಂಗಳ ಉಂಡುಗೆ. ಓ ಸುಜಿತ್ ಅಜ್ಜರೇ ನಮಸ್ತೆ. ರೊಟ್ಟಿಗೆ ಸಾಂಬಾರ್ ಎಂತ ಚಿಕನಾ? ಚಿಕನ್ ಆದ್ರೆ ಮಾತ್ರ ಬರ್ತಾರೆ, ಅದು ಇಲ್ಲದ್ರೆ ಬೇಡ, ಬರಲ್ಲ. ಹಾ ದೇವ. ಮಾಮು ಈರು ಓಲರು ಸುಮ್ಮನಿರು ಸೊಬಕ್ಕ. ನನ್ನ ಅಜ್ಜಿ ಹಾಗೆ ಹೇಳಬೇಡ. ನನ್ನ ಅಜ್ಜಿ ಇನ್ನು ನನ್ನ ಮಕ್ಕಳ ಮದುವೆ ನೋಡಬೇಕು. ನಿನ್ನ ಮಕ್ಕಳಿಗೆ ಮದುವೆ ಆಗಾಗ ಅಜ್ಜಿ ಇಲ್ಲ. ಇಲ್ಲ ಭಾರತಿ ಅಕ್ಕ, ನಾನು ಪ್ಯೂರ್ ವೆಜ್. ನಂದು ರವೆ ರೊಟ್ಟಿ ಅಕ್ಕ. ಓ ವೆಜ್ಜಾ? ಇದೆಲ್ಲ ಇಲ್ಲ ಅಲ್ಲ. ಓಕೆ ಓಕೆ ಸಾರಿ. ಅಜ್ಜಿ ಬರ್ಲಿ ಹಾಗಾದ್ರೆ. ಹಾ ಅಜ್ಜಿ ಬದುಕಿದ್ರೆ ಬರ್ಲಿ ನೋಡೋಣ. ಅವರಿಲ್ಲ. ಕರಿ, ನಿನ್ನ ಅಜ್ಜಿಯನ್ನು ಕರಿ ಆಯ್ತಾ. ಕಿಸ್ರು ಮಾಮು, ಕ್ರಿಶ್ ಮಾಮು, ಕ್ರಿಶ್ ಕ್ರಿಶ್ ಕ್ರಿಶ್ಗೆ. ಯಾನು ಮುಲ್ಪನೆ ಉಳ್ಳೆ ಮರ್ಮಯ ಒಬ್ಬ ಕೂಡ ಮರ್ಮಯೇ. ಅಜ್ಜಿ ಗಗನ ಚಕ್ಕಿ ಹಾಗೆ ಆಕಾಶದಲ್ಲಿ ತೇಲಾಡ್ತಾ ಇರುತ್ತೆ, ಹಿನ್ನೆಲೆ ಬರುತ್ತೆ. ಹೌದು. ನಿಶಾಂತ್ ನಿನ್ನೆ ಆಲೂಗಡ್ಡೆ ಸಾರು ಮಾಡಿದ್ದೆ. ಯಾರು ತಿನ್ಲಿಲ್ಲ. ಮಿಕ್ಸ್ ಮಾಡಿ ಮೊದಲು ಡೋಗಿ ಹಾಕಿದೆ. ನಿನ್ನ ಮೊದಲು ಡೋಗ್ ತರಕಾರಿ ಸಾಂಬಾರು ಕೂಡ ತಿಂತದಲ್ಲ ಶೋಭಾ. ಅದೇ ನೀನು ಪುಣ್ಯ ಮಾಡಿದ್ದೆ. ಇದೇ ಮಾತು ಮೌನ ಸಿಸ್ಟರ್, ನೀವು ನಿಮ್ಮ ಅಜ್ಜಿನ ಕರಿ. ನಿಶಾಂತ್ ಅಣ್ಣ, ನಿಮಗೆ ಇಲ್ಲಿಯ ಅಜ್ಜಿಯ ಬಗ್ಗೆ ಗೊತ್ತಿಲ್ಲ. ಒಂದು ಅಜ್ಜಿ ಬರುತ್ತೆ ಈ ಲೈವ್ಗೆ ಅಜ್ಜಿ. ಹೌದು, ಅದು ಬಾರಿ ಚೂಟಿ ಅಜ್ಜಿ. ಇಡೆಗೆ ಪೊನ್ನು ತೂಪೆ ಅವೇ ಕಪ್ಪುದಾವ ಏರೆಗ್ ಮರೆಗ ಕೃಷಿಗ ಕೃಷಿಗ ಸೂಪರ್ ಸೊಬ್ಬಕ ಕೃಷಿಗ ಅಲ್ಲಿಗೆ ಕೃಷಿ ಇದೇಗ ಪೊನ್ನು ತೂಪಿಯರಿಗೆ ವಿಯರ್ ಕೋಡೆ ಮರತಿ ಕೃಷಿ ಅಲೆ ಓ ಅಂಜವೆ ಪೊನ್ನು ತೂಪೆಗೆ ಸುಜ್ಜಿ ಬೇಗ ಆಲೆ ಅಂಚಿ ಬಗ ಬುಲಿ ಪೊನ್ನಜ್ಜಿ ಪೊನ್ನಜ್ಜಿ ಕಿಸ್ ಬಾಮಗು ಅಜ್ಜಿ ಬರುತ್ತೆ ಶೋಭಾ. ನನ್ನ ಪ್ರೀತಿಯ ಪುಲ್ಲಿ ಅನ್ನತ್ತೆ. ಅಜ್ಜಿ ಬರಲ್ಲ, ಬೇಕಾದ್ರೆ ನೋಡು. ನಾಯಿ ಆರೋಗ್ಯವಾಗಿ ಇದೇನಾ ನಿನ್ನ ಆಲೂಗಡ್ಡೆ ಸಾಂಬಾರ್ ತಿಂದು. ಅವಳ ನಾಯಿ ಎಂತ ಗೊತ್ತುಂಟ ಮೌನ, ನಿನ್ನ ತರಕಾರಿ ಮತ್ತೆ ಚಪ್ಪೆ ಕೂಡ ಊಟ ಮಾಡ್ತದೆ ಮೊದಲಿಗೆ. ಅದಕ್ಕೆ ಮತ್ತೆ ಬೇರೆ ದಾರಿ ಇಲ್ಲ. ಅದಕ್ಕೆ ಒಮ್ಮೆ ಹೊಟ್ಟೆ ತುಂಬೇಕಷ್ಟೆ. ಅದಕ್ಕೆ ಏನಾದ್ರೆ ಕೊಟ್ರೆ ತಿಂತದೆ, ಮಾಂಸನೇ ಕೇಳಲ್ಲ ಅದು. ಹಾಗಿದ್ರೆ ಅಜ್ಜಿಯ ಹೆಸರು ಏನು ಮೌನ ಸಿಸ್ಟರ್? ಅಜ್ಜಿ ಅಷ್ಟೇ, ಅದು ಒಂದು ಐಡಿ ನಿಶಾಂತನ್ನ. ಅಜ್ಜಿ ಹುಷಾರಿಲ್ಲ. ಹೌದು, ಅದಕ್ಕೆ ಅನಾರೋಗ್ಯ, ಅನಾರೋಗ ಅನಾರೋಗ್ಯ. ಎಂಕ್ ಪೊನ್ನು ತೂಪುನ ಬೊರ್ಚಿ ಸುಜಿತ್ ಎಂಕ್ ರೆಡಿ ಉಂಡು. ಒಂದ ಓಕೆ ಜೋಬಕ್ಕ ಇ ರೆಡಿ ಉಂಡ ಕ್ರಿಷ್ ಏರಿಯ ಓ ರೆಡಿ ಇತ್ತಿನ ಪೊನ್ನು ಒಲ್ಪದ ಪಕ್ಕ ಮುರಾನ್ ಇಂಚಿ ಇಜ್ಜಿ ಇಜ್ಜಿ ಬಂಡಾರ್
ಓ ದೇವರೇ. ನಾನು ಡಿಪಿ ಹಾಕಿದ್ರೆ ಬೈತಾರೆ ಅಜ್ಜಿ. ಸೊಬಕ್ಕ ನಿನ್ನ ನಾಯಿ ಪಾಪದ, ಅದಕ್ಕೆ ಬೇರೆ ದಾರಿ ಇಲ್ಲ, ಅದಕ್ಕೆ ಅದು ಸಿಕ್ಕಿದ ತರಕಾರಿ ಊಟ ಎಲ್ಲ ಮಾಡ್ತದೆ ಅದು. ಕೃಷಿ ಮಾಮು ದಾಯೇ ನೊರ್ಪೆನಾ ನೂಪಿರ್ನೆ ದಾದ ಯಾವು ನೋಡು, ಒಳ್ಳೆ ಅಜ್ಜಿ ನನ್ನ ಅಜ್ಜಿ ಸೋಬಕ್ಕ. ಅದು 3 kg ರೈಸ್ ಹಾಕಿ ತಿನ್ನುತ್ತೆ. ಹೌದು, ಅದು ಮದುವೆ ಮನೆಯದು ಊಟ ಕೂಡ ಮಾಡ್ತದೆ, ಹಾಗೆ ಉಂಟು ಅದು ನಾಯಿ. ಅದಕ್ಕೆ ಅದು ಮುದಲಲ್ಲ, ಸಪೂರಾಗಿ ಉದ್ದ ದೋಂಟಿಂಟು. ಒಕ್ಕರೆ ತರ ಉಂಟು ಅದು ನಾಯಿ, ಬಾತುಕೋಳಿ ಉದ್ದ ಉಂಟಲ್ಲ ಅದು. ಅದು ತಿನ್ನುದು ಮಲಗು ಜಡ, ಅದಕ್ಕೆ ಸ್ವಲ್ಪ. ಇವಳೊಂದು ಅಷ್ಟಷ್ಟು ತಂದ ಹಾಕ್ತಾಳೆ, ಅದು ತಿನ್ನುದು ಮಲಗುದು, ಮತ್ತೆಂತ ಕೆಲಸ ಉಂಟದು. ಒಂದು ಚೂರು ಬೊಗಳುದಿಲ್ಲ ಅಂತೆಲ್ಲ ಸೊಬ, ಬೊಗಳ್ತದವ ನಿನ್ನ ನಾಯಿ ಕೊರೆಪುತ್ತದ. ಅಕ್ಕ ನಿಮ್ಮ ಜೊತೆ ಹೀಗೆ ಲೈವ್ ಬಂದ್ರೆ ನಾನು ಸಹ ತುಳು ಮಾತನಾಡಲು ಕಲಿತೇನೆ ಅಕ್ಕ. ಖಂಡಿತ ಬನ್ನಿ, ಚಂದ ಮಾಡಿ ತುಳು ಕಲಿಯಿರಿ. ಈಗ ಮೌನನಿಗೆ ಬರ್ತದೆ. ಭಾರತಿ ಅಕ್ಕ ಹಿಂಗೆ ಕನ್ನಡದಲ್ಲಿ ಮಾತಾಡಿದ ದಿನ ಮಾತಾಡ್ಲಿಕ್ಕೆ ಚಂದ ಅನಿಸ್ತದೆ ಅಲ್ಲ. ಹೌದು, ಮಾತಾಡ್ತಾ ಇರ್ಬೇಕಲ್ಲ. ಯಾರದಿದ್ರೆ ಮಾತಾಡ್ಬೋದು, ಗೊತ್ತುಂಟಾ, ಕನ್ನಡ ಎಲ್ಲ ಹಾಗೆ. ಶಿವರಾಮ್ ನಾಯ್ಕ್ ಹಾಯ್. మూర్తి కొంచెవే ఇరెన్నెలకని అక్కల జడ అప్పుడు ఐక్ల జడ అప్పుడు ಅವ್ರು ఆసి ఉన్పుడు కృష్ణమామ ఓడే పెట్టి తినేరే పోయారు. ಹಾಕ್ದಾರ ನಿಶಾಂತ್ ಅನ್ನ ಎಂಚ ಉಳ್ಳಾರು ನೋಡಿದ್ರ? ನಿಶಾಂತ್ ನಮ್ಮ ಮೌನ ಹೇಗೆ ತುಳು ಮಾತಾಡ್ತಾಳೆ ಅಂತ ಸ್ವಲ್ಪ ಅರ್ಥ ಆಗ್ತದೆ ಅವಳಿಗೆ, ಕರೆಕ್ಟ್. ನಿಶಾಂತ್ ಅನ್ನ ಎಂಚ ಉಳ್ಳಾರು. ನಿಶಾಂತ್ ಅನ್ನ, ನಿಶಾಂತ್ ಹುಷಾರುಳ್ಳ ಹೇಳು. ಮೌನ ಅಕ್ಕ ಹಾಯ್. ಇಂದು ಕಂಡ ಕನಸು ಅದು ನಿನ್ನ ಮನಸ್ಸು, ನಿನ್ನ ಮನಸ್ಸಿಗಾಗಿ ಸೋತೆ. ಸುಜಿತ್ ಈರು ಬಲೆ ಪಾಡುವೆ ಪೆಟ್ಟು. ಹಾಯ್ ಸುಜಿತ್ ಬ್ರೋ. ನಿನ್ನ ಒಂದು ಸ್ಪರ್ಶ ನನಗೆ 100 ವರ್ಷ, ನಿನ್ನ ನೆರಳಿಗಾಗಿ ಸೋತೆ. ನೂರಾರು ಮುಳ್ಳುಗಳಿದ್ದರು. ಹಾಡು ಹಾಡ ಮೌನ. ನೂರಾರು ಮುಳ್ಳುಗಳು ನಡುವೆ ಹೂವಿದೆ, ನೂರಾರು ನೋವುಂದರು ನಡುವೆ ಒಲವಿದೆ. ಮುರಣಿ ರವೀಂದ್ರ ಒಂಜಿ ಲೈವ್ ಇತ್ತೇರಿ ಯಾನ್ ಪೊಕ್ಕಡೆ ಅಲ್ಪ ಕೇಂಡೆ ದಾನೆ ಪಂದ್ ಐಕಾರು ಏರ್ಕೇನ್ ఒక పూట ఏరి గుర్తే జరగలు పాతెరవనాయి. ಶ್ರಮಿಸುವ ಒಮ್ಮೆ ಸನಿಸುವ ನೀ ತಾನೇ ನನ್ನ ಜೀವ, ಆ ಮೋಡದಿಂದ ಮಳೆಗೆ ಒಂದು ಸ್ಫೂರ್ತಿ ಇದೆ, ತಂಗಾಳಿಯಿಂದ ಹೂವಿಗೊಂದು ಕೀರ್ತಿ ಇದೆ. ಮುರಣಿ ಉಂಡ ಅಕ್ಕ ಮುಖವೇ ಕಾಣಲ್ಲ, ಯಾವಾಗಲೂ ಹಿಂಗೆ ಇಡೋದು ಫೋನ್. ಮೌನ ಎಂತ ಗೊತ್ತುಂಟ, ಕೈಯಲ್ಲಿ ಇಡ್ಕೊಳ್ಳೋದು ನಾನು ಮೊಬೈಲು. ಟೈಪೋಟ್ ಇಲ್ಲ ಗೊತ್ತುಂಟ, ಆರ್ಡ್ರ್ ಯಾವಾಗ ಮಾಡಿದ್ದೇನೆ ಒಂದು ಅದು ಆರ್ಡ್ರ್ ಮಾಡಿ 8 ದಿನ ಆಯ್ತು, ಇಷ್ಟರವರೆಗೆ ಸಹ ಬರ್ಲಿಲ್ಲ ನಂದು. ಎಷ್ಟು ಇದಾಗಿದೆ ಗೊತ್ತುಂಟ.
ಒಂದು ಟ್ರೈಪಾಡ್ ಬರ್ಬೇಕು ಅಂತ ಒಂದು ಎಷ್ಟು ಗಂಟೆ ಎಷ್ಟು ದಿವಸ ಆಯ್ತು ಗೊತ್ತುಂಟಾ? ಒಂದು ನಾನು ಹೋದ ವಾರ ಅಂದ್ರೆ ಆ, ಶನಿವಾರ ದಿವಸ ಮಾಡಿದ್ದು. ಆದಿತ್ಯರ ಹೋಗಿ ಮೊನ್ನೆಗೆ ಆದಿತ್ಯವಾರ ಶನಿವಾರಕ್ಕೆ 8 ದಿವಸ ಆಯ್ತಾ. ಇವತ್ತಿಗೆ 10 ದಿವಸ ಆಯ್ತು ಮೀಶೋದಲ್ಲಿ ಮಾಡಿ ಟ್ರೈಪಾಡ್. ಈಗ ಅದು ಕೆಳಗಿಟ್ರೆ ಸರಿಯಾಗಿ ಇದು ಕೈಯಲ್ಲಿ ಹಿಡಿಬೇಕಲ್ವಾ, ನಾ ಹೀಗೆ ಕುತ್ಕೊಳ್ತಾರೆ, ಕೈಯಲ್ಲಿ ಬಚ್ತದೆ, ಕೈ ನೋವಾಗ್ತದೆ. ಇಜ್ಜಿ ಅವು ಆರೇ ಡಿ ಪಿ ಇತ್ತಲು ನಿಜ ಅಂದ ಅಕ್ಕ. ನಾ ಇಲ್ಲಿ ಇದ್ದೇನೆ. ಸೂ ರವೀಂದ್ರ ಮಾರ್ರೆ ಅಂದ ಆದಿಪ್ಪು ಕಾಲ್ ಮಾಡಿ ಮೀಶೋ ಹೆಲ್ಪ್ಲೈನ್ ಎಂತ ಅದಕ್ಕೆ ಮಾಡುದು. ಈಗ ಈಗ ಇವತ್ತು ನೋಡ್ತೇನೆ ರೈನ್ ಈಗ ಬೆಂಗಳೂರಲ್ಲಿ ಉಂಟದು, ಇನ್ನು ಬೆಂಗಳೂರಿಂದ ಬರುವಾಗ 3 ದಿವಸ ಆಗ್ತದೆ ಅದು. ಇನ್ನು ಅದು ಬರುವಾರ ಅದು ಹಾಳಾಗಿ 1 ತಿಂಗಳಾಯ್ತು. ಬೇಗ ತೆಕ್ಕೊಳ್ಳು, ಮುಖ ಕಾಣಲ್ಲ ನೀನು. ಹೇಳ ಸೋಬಕ್ಕ. ಅದು ಬರ್ಲಿಲ್ಲವಾ, ತರ್ಲಿಲ್ಲ, ನಾನು ತರ್ಬೇಕು, ಇನ್ನು ಬರ್ತದೆ ನೋಡೋಣ ಆಯ್ತಾ. ಭಾರತಕ್ಕ ಪಾರ್ಸೆಲ್ ಸ್ಟೇಟಸ್ ಚೆಕ್ ಮಾಡೋದಲ್ವಾ, ಮಾಡಿದ್ದೇನೆ. ಅದು ಬೆಂಗಳೂರಲ್ಲಿ ಉಂಟು, ಎಂತ ಬೆಂಗಳೂರು ಡಿಸ್ಟಿಕ್ ಅಲ್ಲಿ ಉಂಟಂತೆ. ಹಾಗೆ ಆಗಿನ ಕೈ ಒಂದು ಎಡ ಕೈ ಹಿಡ್ಕೊಳ್ತೇನೆ, ಕೈ ಸ್ವಲ್ಪ ನೋವಾಗ್ತದೆ. ಬರ್ಬೇಕು ಅಂತ ಇಷ್ಟೊತ್ತು ಕಾದೆ ನಾನು. ಅಂದ್ರೆ ಯಾವ್ದು ಗೊತ್ತುಂಟ, ದೊಡ್ಡದು ರೌಂಡ್ ಲೈಟ್ ಬರ್ತದಲ್ಲ ಅದು ಮಾಡಿದೆ. ಎಷ್ಟು 560 ಏನೋ ಉಂಟು ಅದಕ್ಕೆ, ದೊಡ್ಡದು, ದೊಡ್ಡ ಸ್ಟ್ಯಾಂಡ್. ರೀಲ್ಸ್ ಎಲ್ಲ ಮಾಡ್ಲಿಕ್ಕೆ ಒಳ್ಳೇದಲ್ವಾ ಅದಕ್ಕೆ. ಅವರ ಗೋಡೆ ಮಾತ್ರ ಲೈವಲ್ಲಿ ಝೂಮ್. ಹೌದಾ, ನಾನು ಹೇಳಿದ್ದೇನೆ ಇಲ್ಲಿ ಸ್ಕ್ಯಾನ್ ಇಡ್ತೇನೆ. ಇದು ನೋಡು ವೈರ್ ಹೋಗಿದ್ದು ನಿಮ್ಗೆ. ನಾನು ಭೂಗೋಳ ಶಾಸ್ತ್ರ ತೋರಿಸ್ಬೇಕಾ? ಇಲ್ಲಿಂದ ಸೀದಾ ಹೋಗಿ ಇಲ್ಲಿಗೆ ಹೋಗಿ ಇಲ್ಲಿಗೆ ಹೋಗಿ ಇಲ್ಲಿ ಬೀಚ್ ಉಂಟಾಯ್ತಾ, ಕಾತದ? ಇಲ್ಲಿ ಬೀಚ್ ಬರ್ತದೆ, ವೇಕಂಪಾಡಿದ್ದು ಅಲ್ಲ ಪಣಂಬೂರಿದು, ಇಲ್ಲಿ ಬೀಚ್. ನಿಶಾಂತನ ನಮ್ಮ ಭಾರತಕ್ಕ ಇಷ್ಟ ಆದ್ರ ನಿಮಗೆ? ಹೆಂಗೆ ನಮ್ಮ ಭಾರತಕ್ಕ ಲೈವ್? ಪಾಪ ಅವರಿಗೆ ಅಷ್ಟು ಮೊದಲು ಬಂದದಲ್ವ ನಮ್ಮ ಮೌನ, ಹಾಗೆ ಸ್ವಲ್ಪ ಅವರಿಗೆ ಬೋರ್ ಆಗ್ತದೆ ಆಯ್ತಾ. ಎಲ್ಲರಿಗೂ ಸಹ ಹಾಗೇನೆ. ನಿಶಾಂತ್ ಹೆಂಗೆ ಬಂದ್ ಲೈವ್ಗೆ? ಅರ್ಧ ಪಕ್ಕ ಹೊರಡ್ತೀನ. ಇದ್ಯಾರು? ಹ? ದೊಡ್ಡ ಮಂದಿ ಅಕ್ಕ ನಮಸ್ಕಾರ, ನಿಂದು ಊಟ ಆಗಿದೆಯಾ? ಹೀಗೆ ಹೇಳಿ ಅಕ್ಕ. ಬನ್ನಿ ನಮ್ಮ ಊರಿಗೆ ಜಮಖಂಡಿಗೆ ಒಂದು ಸಲ ಆದರೂ. ಅಕ್ಕ ಸೂಪರ್ ಚೆನ್ನಾಗಿ ಮಾತಾಡ್ತೀಯಾ ಅಕ್ಕ, ನಿನ್ನ ಮಾತು ಮುದ್ದು ಮುದ್ದಾಗಿ ಮಾತು. ಈಗ ಅಕ್ಕ ಹೌದಾ, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಆಯ್ತಾ. ಹೌದು, ನಿಮ್ಮ ಇಲ್ಲಿ ಜಮಖಂಡಿ ಎಂತ ಊರು? ಜಮ್ ಜಮಖಂಡಿಗೆನಾ? ಅದು ಎಲ್ಲಿ ಜಮಖಂಡಿ ನಿಮ್ದು ಊರು? ನಮಗೆ ದಾರಿ ಹೇಳಿ ಆಯ್ತಾ, ನಾನು ಬರ್ತೇನೆ ನಿಮ್ಮ ಊರಿಗೆ, ಬರ್ಬೇಕು ಆಯ್ತಾ. ಎಲ್ಲರ ಊರಿಗೆ ಸಹ ಹೋಗಿ ಒಮ್ಮೆ ಬರ್ಬೇಕು, ಎಂಟ್ರಿ ಕೊಡ್ಬೇಕು ನಾನು. ಸೂಪರ್ ಮೌನ ಸಿಸ್ಟರ್, ಥ್ಯಾಂಕ್ ಯು. ಲೈಕ್ ಇಡನ್, ಥ್ಯಾಂಕ್ ಯು. ಜಮಖಂಡಿ ಬಂಗಲ್ಕೋಟೆಯ? ಬೆಂಗಲ್ಕೋಟೆನಾ? ಬಾಂಗಲ್, ಹೌದಾ? ಸೇವಂತಿಯೇ ಸೇವಂತಿಯೇ ನನ್ನ ಆಸೆ ಎಲೆಯಲ್ಲಿ ಗಮ್ಮಂತಿಯೇ, ಮಲ್ಲಿಗೆಗಿಂತ ಬಲು ಅಂದ ನೀನು, ಶ್ರೀಗಂಧಕ್ಕಿಂತ ಸೌಗಂಧ ನೀನು. ಬಿದರ್, ಥ್ಯಾಂಕ್ ಯು. ಮನು ಹಾಯ್, ವಾವ್ ಸೂಪರ್. ಮೌನ, ನೀವು ಫ್ಲಾಟ್ ಅಲ್ಲಿ ಇರೋದಾ? ಲೈಕ್ ಡನ್, ಥ್ಯಾಂಕ್ ಯು. ಸೌಭಕ್ಕ ನಮ್ಮ ಹರ್ಷ ಬ್ರೋ ಡೈಲಿ 1 ರೌಂಡು ಲೈವ್ ನಲ್ಲಿ ಚೆಕ್ ಮಾಡುತ್ತೇನೆ, ಆವಾಗ ಭಾರತಿ ಅಕ್ಕ ಲೈವ್ ಅಲ್ಲಿ ನಿಮ್ಮನ್ನ ನೋಡಿದ್ದೆ ಸೌಭಕ್ಕ. ಓ ಹಾಗೆ, ಅದನ್ನೆಲ್ಲ ನೋಡಿ ನೀವು ಬಂದಿದಲ್ಲ, ತುಂಬಾ ಥ್ಯಾಂಕ್ಸ್ ಆಯ್ತಾ ನಿಮ್ಗೆ. ಇಲ್ಲ ಅಕ್ಕ, ಯಾಕೆ? ಮಂಡ್ಯ ಸೋಕು ಪದ್ಯ ಪನ್ಪಾರು. ಓ ಅಂಚನಾ? ಶ್ರೀಗಂಧಕ್ಕಿಂತ ಸೌಗಂಧ ನೀನು. ಅವು ಸೇವಂತಿಗೆ ಸೇವಂತಿಗೆದ. ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡಿದು, ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿದ ಹಾಡಿದು. ಸೇವಂತಿ ಸೇವಂತಿ. ಯಾಕೆ ಹರ್ಷ?
ಹೀಗೆ ಮಾಡಿದ ಏನೋ ಗೊತ್ತಿಲ್ಲ ಶೋಭಕ್ಕ. ನಿಶಾಂತ್ ಇದು ಮತ್ತು ಇಂದ್ರಮ್ಮನ ಲೈವ್ ಟೂ ಲೈವ್ ಮಾತ್ರ ನಮ್ದು. ಮತ್ತೆ ಯಾವ್ದಿಲ್ಲ. ಅವರೇ ಮೌನ ಹರ್ಷ ಶೆಟ್ಟಿ ಎಲ್ಲ ಬರ್ತಿದ್ರೆ ಆಯ್ತಾ ಇಲ್ಲಿಗೆ. ಈಗ ಹರ್ಷ ಶೆಟ್ಟಿ ತುಂಬಾ ದಿವಸ ಆಯ್ತು ನಂದು. ಯಾವಾಗ ನಾನು ರೀಲ್ಸ್ ಹಾಕ್ತೇನಲ್ಲ ಆವಾಗ ಎಂತ ಮಾಡ್ತಾರೆ ಗೊತ್ತುಂಟಾ ಹರ್ಷ, ಹಾಯ್ ನನ್ನಕ್ಕ, ಸೂಪರ್ ನನ್ನಕ್ಕ ಅಂತ ಯಾವಾಗ್ಲೂ ನನ್ನ ಯಾವ್ದಾದ್ರು ನಾನು ಸ್ಟೇಟಸ್ ಇದು ರೀಲ್ಸ್ ಹಾಕಿದ್ರೆ ಮೊದಲು ಬರೋದು ನಂಗೆ ಹರ್ಷಂದು. ನಂಗೆ ಅದು ಡೈಲಿ ನೋಡುವಾಗ ಖುಷಿ ಆಗ್ತದೆ. ಆಯ್ ನನ್ನಕ್ಕ ನನ್ನಕ್ಕ ಅಂತ ಹೇಳ್ತಾರಲ್ಲ, ಅದೊಂದು ನಂಗೆ ತುಂಬಾ ಅವರು ನಮ್ಮ ಮೇಲೆ ತುಂಬಾ ಪ್ರೀತಿ ತೋರಿಸ್ತಾರೆ ಅಂತ ಅದೊಂದು ಫೀಲಿಂಗ್ ಆಗ್ತದೆ ನೋಡುವಾಗ, ಖುಷಿ ಆಗ್ತದೆ ಅವರ ಹತ್ರ. ಇರೇನ ಸ್ವರಲ ಜೋಕುಲೆಕ್ಕ ಸೋಕುಂಡು ಅಂದೆ ಪೆನ್ನದಾನೆ ಕೈಟ್ ಅಲ್ಪೊಂಜಿತ್ತು ನಾ ಕೈಟ್ ಪತೊಂಡೆ. ಅವರನ್ನು ನಾನೇ ಕರ್ಕೊಂಡು ಬಂದದ್ದು, ಅವರನ್ನು ಅವಳೇ ಕರ್ಕೊಂಡು ಬಂದದ್ದು. ಆದ್ರೆ ಕರ್ಕೊಂಡು ಹೋಗುವಾಗ ಅವಳು ಕರ್ಕೊಂಡು ಹೋಗ್ಲಿ ಅವರು ಹೋದದ್ದು. ಮಲ್ಲಿಗೆ ಮಂಟಪವಾ ನನ್ನ ಮನಸ್ಸಲ್ಲಿ ಕಟ್ಟಿರುವೆ, ಅಂದಾದ ಸಿರಿದೇವಿಯ ಅಲ್ಲಿ ನೆಲೆಸುವೆ. ಆಯ್ತಾಯ್ತು, ಕ್ರೆಡಿಟ್ ಪೂರ್ತಿ ನಿನ್ನದೇ ಶೋಭಕ್ಕ. ಹೌದು, ಅವಳೇ ಕರ್ಕೊಂಡು ಬಂದದ್ದು. ಹೋಗುವಾಗ ಮಾತ್ರ ಅವರು ಯಾರ ಹತ್ರ ಹೇಳಿಲ್ಲ, ಅವರ ಸೀದಾ ಓದದೇತಾ ಓಂಡಿಯೇ ಓ ಮನು ಆನಂದ ದಾನೆ ತುಳುಪದ್ಯ ಪಲ್ಲಿ ತುಳುಪದ್ಯ ರೆಟ್ಟ ಅರ್ಥ ಆಪುಜಿ ಮಕ್ಳಿಗೆ. ಮೌನನಿಗೆ ತುಳುಪದ್ಯ ಅರ್ಥ ಆಗುದಿಲ್ಲಲ್ಲ. ಉಮೇಶ ಉಮೇಶ ಬ್ಯೂಟಿಫುಲ್ ಉಮೇಶ. ಉಮೇಶ ಬರ್ಲಿಲ್ಲ, ಎಲ್ಲಿಂಟು ಉಮೇಶ ಸೊಬಕ? ಉಮೇಶ್ ಎಲ್ಲಿಂಟಾ? ಓ ಪೊಡ್ಜೋ ಪಲ್ಲೆ ಕನ್ನಡ ಪಾತೆರ್ಲೆ ಅಕ್ಲೆಗ್ ಅರ್ಥ ಆಪುಜಿ. ಹೌದೌದು, ಕನ್ನಡ ಮಾತಾಡಿ, ಅವ್ರಿಗೆ ಅರ್ಥ ಆಗುದಿಲ್ಲ ಅಂತೆ ಯಾರಿಗೆಸ. ಮನು ಆನಂದ್ ಅವರೇ, ನೀವು ಕೂಡ ಕನ್ನಡ ಮಾತಾಡಿ ಆಯ್ತಾ, ಅವ್ರಿಗೆ ಅರ್ಥ ಆಗ್ಬೇಕಂತೆಲ್ಲ ಅದಕ್ಕೆ. ವಸಂತ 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 ಬ್ಯೂಟಿಫುಲ್ ವಸಂತ ಅವಾತೆ ಯಾವ ಸ್ಯಾಂಡಿ ಸಂದೇಶ್ ಹಾಯ್. ತುಳು ಅವರಿಗೆ ತುಳು ಅವರಿಗೆ ಕನ್ನಡ ಬರುತ್ತೆ, ಆದರೆ ಕನ್ನಡ ಅವರಿಗೆ ತುಳು ಬರೋದಿಲ್ಲ, ಹಾಗಾಗಿ ಅಷ್ಟೇ. ಹೌದು ನಿಜ. ಅದಕ್ಕೆ ತುಳುದವರಿಗೆ ಕನ್ನಡ ಬರ್ತದಲ್ಲ, ಅದಕ್ಕೆ ನಾನು ಕನ್ನಡ ಮಾತಾಡ್ತೇನೆ. ಆಗ ಎಲ್ಲರಿಗೂ ಸಹ ಅರ್ಥ ಆಗ್ತದಲ್ಲ, ಅವರು ರೀಪ್ಲೈ ಕೊಡ್ತಾರೆ ಆಗ ನಾನು ಕನ್ನಡದಲ್ಲಿ ಮಾತಾಡುವಾಗಲ್ಲ. ಅದಕ್ಕೆ ಕನ್ನಡದಲ್ಲಿ ಮಾತಾಡೋಣ ಆಯ್ತಾ. ಹಾ ಓಕೆ. ನಿಮ್ದು ಸಿಟಿಯ ಮೌನ? ತುಳು ನಮಗೆ ಕಲಿಸಿಕೊಡಿ. ಹೌದಾ, ಆಯ್ತಾಯ್ತು, ಕಲಿಸಿಕೊಡುವ ಆಯ್ತಾ. ಕ್ಲಾಸಿಗೆ ಬನ್ನಿ ಇನ್ನು ಮುಂದೆ. ಪ್ರಕಾಶ್ ಓಲಾರಿ ಈ ಜನ ಅಂದ ಮಾರ್ರೆ ಈ ಜನ ತುಯರೆಗೆ ಇಜ್ಜಿ ಅಂಜ ಒಂಜಿ ಓಡೆ ಪೋಪುಂಡಿಯೇ. ಹೌದು ಭಾರತ ಅಕ್ಕ, ನಾನು ಹೇಳಿದ್ದು ಕರೆಕ್ಟ್ ಅಲ್ವಾ? ಅದಕ್ಕೆ ನಾನು ಹೇಳುದು ಎಲ್ಲರಿಗೂ ಸಹ ಅರ್ಥ ಆಗ್ಬೇಕು ನಾನು ಮಾತಾಡುದು. ಒಂದೊಂದು ಮಾತ್ರ ನಂಗೆ ಕನ್ನಡದಲ್ಲಿ ಮಾತಾಡ್ಲಿಕ್ಕೆ ಅರ್ಥ ಆಗುದಿಲ್ಲ. ಅಡ್ಜಸ್ಟ್ ಮಾಡಿ ಆಯ್ತಾ ನಮ್ದು. ನಿಮ್ಮಿಷ್ಟ, ನಿಮ್ಮ ಲೈವು ಹಾಗೆ ಆಗ್ಲಿ. ಹೌದು, ಸ್ಯಾಂಡಿ ಇರೇಗ ಮರ್ಲತ ಹೇಳಿ ಅಂದ್ರೆ ನೀವು ಚಂದ ಅಂತ. ಆ ಅರೆಯ ಸ್ಯಾಂಡಿ ಇರೇಗ ಮರ್ಲತ ಹೇಳಿ ಅಂದ್ರೆ ನೀವು ಚಂದ ಅಂತ. ಪೆಟ್ಟು ತಿನ್ಪವಲು ಬೋಲು ಮಾತಾಡಲ್ಲ ಓ ಪುಡ್ಜವೆ ಪಲ್ಲೆ. ಪ್ರಕಾಶ್, ನೀವು ಇಷ್ಟು ದಿವಸ ಎಲ್ಲಿದ್ದೀರಿ ನೀವು? ನಿಷಾದನ್ನ ಯಾಕೆ ಹೋಗಿದ್ದು? ಅವರಿಗೆ ನಾನು ಮಾತಾಡುವಾಗ ತಲೆ ಬಿಸೈತೇನ. ಆಯಗು ತುಳು ಕಲ್ಪವರಿಗೆ ಆಯ ತುಳುತಾಯನೆ. ನಾ ಎಂತ ಹೋಗಿಲ್ಲ ಹೇಳಿ ಮೌನ ಸಿಸ್ಟರ್. ಮಾತ ಉಲ್ಲೇರಿ ಈರಿ ಇಜ್ಜಾರ್ ಪೊಂಜವಾದ್ರು ಹುಡುಗಿ ಆದ್ರು ಎಲ್ಲ ಒಂದೇ ಅಲ್ಲವಾ? ಹೌದು,
ಪುಂಜವ್ ಅಂದ್ರೆ ಹುಡುಗಿ ಅಂದ್ರೆ ಎಲ್ಲ ಅದೇ ಒಂದೇ ಹುಡುಗಿ ಆದ್ರೆ ಸ್ವಲ್ಪ ಮದುವೆ ಆದವರನ್ನು ಕೆಲವರು ಪುಂಜವ್ ಅಂದ್ರೆ ಹೆಂಗಸ ಅಂತ ಅರ್ಥ. ನಾನು ಇದ್ದೇನೆ, ಹಾ ನೀವು ಸಹ ಇದ್ದೀರಿ. ಕಾಕಿಚ್ಚಿ ನಾದದಲ್ಲಿ ನನ್ನ ಗುಂಡಿಗೆ ಗೂಡು ಇದೆ, ಕೈ ಬಳೆ ಸದ್ದಿನಲಿ ಸೊಬಕ. ಅದೆಲ್ಲ ಸುಮ್ಮನೆ, ಎಂತ ಸುಮ್ಮನೆ. ಓ ಶೋಭಾ, ಕೊಂಜ ಹುಡುಗಿ ಓಕೆ, ಈ ಆಂಟಿ ಅನ್ನೋ ವರ್ಡ್ಸ್ ಕೇಳಿದ್ರೆ ವಾಮಿಟ್ ಬರ್ತದೆ ಅಂತೆ. ಏನಿಲ್ಲ ಎಲ್ಲ ಒಂದೇ, ಹೌದೌದು ಅದೌದು ನೀವ್ ಹೇಳಿದ್ದು ಸರಿ ಆಯ್ತಾ. ಆಯ್ತಾ. ಎಂತ ಲೈಕ್ ಕೊಟ್ರಾ? ಅನ್ನನ್ನೆ ಓಲಿರಿ ಆಜಾದ ಸುದ್ದಿ ಇಜ್ಜಿ ಓಡೆ ಪೋತಿರಂದೆ ಗೊತ್ತ ಮೆಸೇಜ್ಗಳ ಲೈವ್ಗಳ ಬರ್ಪುಜೇರು ದಾದ ಬೆಚ್ಚ ಆತನಂದು ಗೊತ್ತಿಜ ಜನಕ್ಕೆ ಬರತಕ್ಕೆ. ನೀವು ನಮ್ಮ ಸೋಭಾ ಅಕ್ಕ ತರ ಫಿಶ್ ಅಡಿಗೆ ಮಾಡಲ್ವಾ ನೀವು? ಫಿಶ್ ಅಡಿಗೆ ಡೈಲಿ ಅಕ್ಕ ಪಾಪಾ ನಮ್ಗೆ ಫಿಶ್ ಅಂದ್ರೆ ಇಷ್ಟ. ನಂದು ಯೂಟ್ಯೂಬ್ ಅಲ್ಲಿ ನೋಡಿ ಫಿಶ್ ಚಿಕನ್ ಎಲ್ಲ ಇದೆ. ವನಿತಾ ವನಿತಾಲ ಇಜ್ಜಿ ಊರು ಪೋತಿನ ಬೈದಿನ ಇಜ್ಜಿ ಲೈಕ್ ಎಕ್ಕಡೆ ಕೊರ್ತೆ ಥ್ಯಾಂಕ್ ಯು ನಿಶಾಂತ್ ಈರ್ ಮಾರೆ ನಿಶಾಂತ್ ಹೋದ್ರಾ? ಸೋಬಕ್ಕ ತರ ದಿನಾ ತಿಂದು ಹಬ್ಬ ಮಾಡಬೇಡಿ ಜನರೇ. ಅವಳು ಎಲ್ಲಿಯಾ ದಿನ ತಿಂತಾಳೆ ಪಾಪ. ಊರಷ್ಟು ಜಾತ್ರೆ ಇತ್ತದ ಇಜ್ಜಿಜ್ಜಿ ಬೈಜ್ಜಿ ನಿಮಗೆ ಎಲ್ಲ ಇಷ್ಟ ಪುಂಜವೇ. ನನಗೆಲ್ಲ ಇಷ್ಟ, ಎಂತ ಮಾಡುದು ಕೊಡುವವರು ಯಾಲಿಲ್ಲ ಗೊತ್ತುಂಟ. ಕೊಟ್ರೆ ತಿಂತೇನೆ ಆಯ್ತಾ, ಗಬ್ಬ ಗಬ್ಬ ಗಬ್ಬಕ್ಕ ಬಕ್ಕ ಮಾಡಿ ತಿಂತೇನೆ. ನಂಗೆ ಎಲ್ಲದರಲ್ಲಿ ಇಷ್ಟ ಎಂತ ಗೊತ್ತುಂಟ, ಇಲ್ಲ ನಾನು ಇದ್ದೇನೆ ಅಕ್ಕ ಮೌನ. ಎಂತ ಗೊತ್ತುಂಟ ನಂಗೆ ಇಷ್ಟ ಅಂದ್ರೆ ಮೀನು ಮಾಂಸ. ಮೀನು ಅಷ್ಟಿಲ್ಲ ನಂಗೆ ಇಷ್ಟ ಇಲ್ಲ. ಚಿಕನ್ ಮತ್ತೆ ಮಟನ್ ಅಂದ್ರೆ ತುಂಬಾ ಇಷ್ಟ ನಂಗೆ. ಅದು ಅದ್ರಲ್ಲಿಕ್ಕೆ ಎಲ್ಲ ತಿನ್ಲಿಕ್ಕೆಲ್ಲ ಸೂಪರ್ ಆಗ್ತದೆಲ್ಲ ಹಾಗೆ. ಜಾಸ್ತಿ ಏನಿಲ್ಲ ಅಂದ್ರೆ ನಾವು ಚಿಕನ್ ಅಂದ್ರೆ ಅದೇನೋ ಒಂತರ ಇದು ವೈಬ್ರೇಟ್ ಇರ್ತಾರೆ ಎಳಿತದೆ. ಮಟನ್ ಚಿಕನ್ ಎಲ್ಲ ಹಾಗೆ. ನೀವು ಒಂದೇ ತರ ಇದ್ದೀರಾ ಅಂದ್ರೆ ಅವಳು ದಿನ ತಿನ್ನೋದು ಮುದೋಳಕ್ಕೆ ಮಾತ್ರ, ಇವಳ ಸಪ್ಪೆ ಊಟ. ನೀವು ಬೋಬೋ ಬಿರಿಯಾನಿ ತಿನ್ನಿ ಪುಂಜವೇ, ಅದು ನಮ್ಮಂತವ್ರು ತಿನ್ನುದಿಲ್ಲ ಭಟ್ರೆ. ನೀವು ತಿಂತೀರಾ ಹಾಗಾದ್ರೆ, ನಾವು ಇದೆಲ್ಲ ತಿಂತೇವೆ ಯಾಕೆ ನೀವು ಬಿರಿಯಾನಿ ತಿನ್ಬಾರ್ದು? ಪರವಾಗಿಲ್ಲ, ಬೊಂಡ ಉಂಟು, ಬೊಂಡ ಕುಡಿದ್ರೆ ಒಳ್ಳೇದಾಗ್ತದೆ. ನಾನು ಇಷ್ಟು ದಿವಸ ಚಿಕನ್ ತಿಂತೆ ನಂಗೆ ಏನಾಗ್ಲಿಲ್ಲ. ಆಗುದು ಕೂಡ ಬೇಡ ಆಯ್ತಾ ಎಂತಸ, ನಾವ್ ಹೀಗೇನೆ ಚಂದ ಮಾಡಿ ಇರುವ. ಯಾರಿಗೆ ಸ ಕೆಟ್ಟದ್ದು ಬಯಸಬೇಡಿ, ಒಳ್ಳೇದು ಬಯಸಿ. ಅದರಿಂದ ನಿಮಗೇನೆ ಒಳ್ಳೇದು. ನನ್ಗೆ ಕೈ ಬಚ್ತಾ ಉಂಟು ಅದಕ್ಕೆ ನಾನು ಟೇಬಲ್ ಅಲ್ಲಿ ಇರ್ತೇನೆ ಆಯ್ತಾ. ಅದು ಬೀಳ್ತದೆಯಾ ಮೊಬೈಲ್ ನೋಡ್ ನೋಡು ಜಾರ್ತದೆ, ನಾನು ಎಂತ ಮಾಡುದು. ಯಾವುದು ಕೂಡ ಇಲ್ಲ ಇಡ್ಲಿಕ್ಕೆ, ಸ್ಟ್ಯಾಂಡ್ ಇಲ್ಲಲ್ಲ. ಶೆಕ್ ಆಗುದಿಲ್ಲ ನಂಗೆ, ಕೈ ಬಸ್ತಾ ಉಂಟು ನಂಗೆ. ಸತ್ಯ ಹೇಳ್ತೀನಿ, ನಮ್ಮ ಮನೆಯಲ್ಲಿ ಅಲ್ಸಂಡೆ ಚೆಂಡಿಕಾಯಿ ಕ್ಯಾಬೇಜ್ ಮೂಲಂಗಿ ಇದೆಲ್ಲಾ ಒಮ್ಮೆಸ ಮಾಡ್ಲಿಲ್ಲ. ಇನ್ನು ಮಾಡ ಸ್ವಭ ಒಳ್ಳೇದು ಎಡ್ಡೆ ಆಪುಂಡತ ಅಂದಿ ಇಡೆಗ್ ಪೂರ ಆಪುಂಡು ಅವು ಆಪುಜ ಪಂಜರ ಮಾತೆರ್ಲ ನಮ್ಮ ಊರುಡು ಅವೊಂಜಿ ತಿನೊಡೆ ಬಂದಾಂಡ ಪಂಡ್ರೆ ಆಪುಜಿ ಮಾತೆರ್ಲ ತಿನ್ವೇರು ಇತ್ತೆ ಕೋರಿ ಮೀನು ಎಂಚ ತಿನ್ಪದುಲೆ ಅಂಚೆನೆ ನಮಕ್ ಒಂಜಿ ಸೃಷ್ಟಿ ನಮ್ಮ ಊರ್ದ ನಿಯಮ ಅತಡೆ ಊರುಡು ಯಾನೊರು ತೇ ಚಿಕನ್ ಕೋರಿ ತಿನ್ಪುನತ್ ಪ್ರತಿ ಒಂಜಿ ಊರುಂಡತೆ ಪ್ರತಿ ನಿಕಲ ತರಕಾರಿ ಮಸ್ತ್ ಕಮ್ಮಿ ಅಂಡ ಚಿಕನ್ ಮಟನ್ ಮಾತ್ರ ಕಂಪಲ್ಸರಿ ಮಾತೆರೆಗ್ಲ ಬೋಡು ಅದೇ
ಸದಾಂದು ಓಲು ಹಾ ಸದಾಂದು ಓಲು ಪಂಡ ತಿನ್ಕ ದಾದೆ ಹಾಪುಂಡತೆ ಅಂದವೆ ಮಾತ ನಮ್ಮ ಸೃಷ್ಟಿಡು ಹೂ ಮಾತೊಂದು ತಿನ್ನೊಲಿ ಬಂದನ ತಿನ್ನೋ ಚಿಕನ್ ಮಟನ್ ಮೀನು ಮಾತ್ರ ಮಾಡಿ ಮಾಡಿ ದೇಹ ಈಟ್ ಮಾಡಿಕೊಳ್ಳಬೇಡಿ ಅಕ್ಕ ಇಲ್ಲ. ಆ ಚಿಕನ್ ಇದ್ರೆ ಇಲ್ಲ ತರಕಾರಿ ನಾಳೆ ತೌತೆ ಮತ್ತೆ ಪದಿಂಗಿ ಅರ್ಥ ಆಯ್ತಾ ನಾನು ಹೇಳಿದ್ದು. ಸಬಕ ಎಂಚೊಲ್ಲಾರು ಸ್ಟ್ಯಾಂಡಾ ಸ್ಟ್ಯಾಂಡ್ ಕಟ್ಟಾತನಿ ಉಂತನಗ ಕಟ್ಟಾತ ಉಂತು ಐ ಕನಪದ ಮಾರ 10 ದಿನ ಕರೆಂಡು ಮೀಚೋ ನನ್ನ ಬತ್ತನ ಕ್ಯಾನ್ಸಲ್ ಮನ್ಪೆ ಕೋಪಾರ್ಪು ಯಾನಂಚೆನೆ ಬತ್ತನ ಲೇಟ್ ಆದ್ ಬತ್ತನ ಕಲ ಮನೆ ಎಂಕ್ ಬರ್ಚಿ ಬಿರಕೊಲ್ಲೆ ಮನ್ಪೆ ಅಕುಲು ದಾಯೆಗ್ ಪಿರ ಕೊಲ್ಪಿನಿ ಎಂಕ್ಲೆಗ್ ಆಪುಜಿ ಅವು ಪಿರ ಎಂಕ್ಲೆಗ್ ರಿಸ್ಕ್ ಆಪುಂಡು ಅಗತ್ಯ ಹೆಜ್ಜಿ ಎಂಕ್ ಲೇಟ್ ಆದ್ ಬರ್ಪಿನ ಅವು ಉದೇ ಬರ್ಚಿನಿ ಮೀಸೋ ಬಜಿ ದೆತ್ತ ಬಾರ್ದಿನ ಇತ್ತೆ ದುಂಬು ಬೇಗ ಇದು ರಡ್ಡು ವಾರ ಬ್ಯಾಂಗ್ಳೂರು ಉಂಡಕಲ್ಲ ಅಮ್ಮ ನನ್ನ ಬ್ಯಾಂಗ್ಳೂರ್ ಬನ್ನ ಒಂಜಿ ವಾರ ಆಪುಂಡು ನನ್ನ ಬತ್ತನ ಪಿರ ಮನ್ಪೆ ಐದತ್ತೆ ಫ್ಲಿಪ್ಕಾರ್ಟ್ ಮನ್ಪೆ ಇಂದೇನ್ ಕ್ಯಾನ್ಸಲ್ ಮನ್ಪೆ ಲೇಟ್ ಆಂಡ್ ಅಂಚೆನೆ ಶೋಭಕ್ಕ ದಾದಿ ಕೋಪನ ಅತೆ ಅಂದ ತಪ್ಪಲ ಓ ತಪಲೆ ಒಡೆ ಬದಿನಿ ಅಯಿ ಇನ್ನೊಂಜಿ ಏತ್ ಜನಕ್ಕೆ ಏನು ತಪಲೆಜ್ಜ ಯಾ ಬಂಡೆ ಮಂಡೆ ಪೆಟ್ಟಾತನದ ಜೋರಾತನ ಅಂದ ಮಂಡದ ಗಾಯ ಅಂದ್ ಏತಾಪುಂಡು ಸ್ಟ್ಯಾಂಡ್ಗ್ ಐನೂತ್ತು ಚಿಲ್ಲಾರ್ ಓ ಓ ಓ ಓ ತಪಲೆ ಮಂಡ್ಯದ ಗಾಯ ನುಂಗುಂಡ ತಪಲೆನ ಈ ದಾದಯ್ಯ ಪಲ್ಟಿ ಹಾಕ್ಯರೆ ಪೋಪುನ ಗಾಯ ಬತ್ತಂದು ಪೋಂಡ ಗಾಯ ಪೋಂಡ ಅಚ್ಚುಗೆ ಎಂಡಲಿ ನೀ ನಾನು ಸಚ್ಚಿ ಬರ್ಪೇನೆ ಇತ್ತಲ್ಲ ಇವಾಗೊಂದು ಆಮಂಡ ಇಜ್ಜಿ ಬರ್ಪುಜಿ ನಿಕುಲು ಮಾತ ಪೋಯ್ಬೇಕು ಇಜ್ಜಿ ಕಮ್ಮಿದ ರಡ್ಡು ಚಡ್ಡಿಗ್ ಏತಾಪುಡು ಮರ್ಲ ದಿಕ್ಕು ಅಲ ಸೋಬ ಕಮ್ಮಿದ ರಡ್ಡು ಚಡ್ಡಿಗೆ ಏತಾಪುಂಡು ಏ 20 ರೂಪಾಯಿದ ತಿಕ್ಕುಂಡೆ ಮುಲ್ಪ ಮಾರ್ಗ ಬರಿಟ್ ಕರ್ಮ ನಿಮ್ದು 20 ರೂಪಾಯಿದ ಆಪುಂಡವ ಉಂತುಜಿ ಗೊತ್ತಂಡ ಎಂಕ್ ಕೋಡಿಗೆ ಆಪುಂಡು ಜಾರು ಕೈ ಬೇನೆ ಆಪುಂಡು ಎಂಕ್ ಜಾಸ್ತಿ ಕೈ ಬೇನೆ ಕತ್ ಕತ್ ಓ ಚೋಬಕ್ಕ ಬೀಡಿ ಕಟ್ಟುನ ಲೇಡಿ ರವಿ ಮೊಮ್ಮಸ್ ಜೋಡಿ ರವಿ ಮಾಮಗ ಜೋಡಿ ರವಿ ಮೊಮ್ಮಸ್ಗ ಓ ಚೋಬಕ್ಕ ಅಯ್ಯೋ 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 ತಪಲೆ ಈರ್ ದೂರ ಪೋಯಿನ ಏತ್ ದಿನ ಆಂಡು ತೂವಂದೆ ಈಂಡ ತಲ ಇವಾಗ ಬರಚವ ಆಟಿಗೊರ ಅಮಸೆಗೊರ ಬರ್ಪಿನಿ ಈ ಕುಟ ತೂವಂದೆ ಏತ್ ದಿನ ಆಂಡ್ಗೆ ಆನ್ ಕೋಡೆ ಮುರಣಿ ಬರ ಲೈವುಡ್ ಏತ್ ಇತ್ತೆ ಗೊತ್ತುಂಡ ಅಂದ ಅದ್ದ ಕಮ್ಮಿದ ಜಡ್ಜಿ ಬೋಡಿಗೆ ಆಯ್ನ ಮಂಡೆ ಪಾರೆ ಅಂದು ತಪಲೆನೆ ಇಜ್ಜಿ ಮುಲ್ಪ ಈ ಯಾರ್ನ ಅಲ್ಲ ಶೋಭನ ಮೊದಲು ನಾಯಿದ ತಪ್ಪಲೆನ್ ಬತ್ತಂದು ಒಡೆಪೋತೀನಿ ಮುರಣಿ ಅಲ್ಲಿ ನಾಡೊಂದು ಇತ್ತಲ್ ಗೊತ್ತಡ ಅಲ್ಲಿ ಅಲಕ್ಕ ಪೋಯ್ನೆ ಬಕ ತುಂಬೆ ಹ ತುಂಬೆ ಟಕುಲು ಪಿರ ಸ್ಟಿಚ್ ದುಂಬೆ ಟಕುಲು ದುಂಬೆನಾ ಇರ್ನ ಕಡುಪುಲ್ಲ ಸ್ಟ್ಯಾಂಡ್ ಎಲ್ಲೇ ಬರ್ಚಿ ಎಂಕ್ ಮಲ್ಲದ ಬೋಡು ಎಂಕ್ ರೀಲ್ಸ್ ಮಾತ ಮನ್ಪರೆ ಬೋಡು ಯಾನ್ 500 ರೂಪಾಯಿದ ಮಂತಿದೆಯ ಮಲ್ಲ ರೌಂಡ್ದ ರೀಲ್ಸ್ ಮನ್ಪು ಉಂತೊಂದು ಫುಲ್ ಸ್ಟ್ಯಾಂಡ್ ಮಂದೆ ತೂಕ ಬರು ಬರು 10 ದಿನ ಆಂಡ್ ನನ್ನ ಬತ್ತಿಜಿ ನನ್ ಕ್ಯಾನ್ಸಲ್ ಮಂತಿನ ತಕ್ಕ ಎಂಕಂಚೆ ಯಾನ್ ದುಂಬುದ ಕಂದೆ ಮೈ ಬ್ಲಾಗ್ ಮನ್ಪುನ ಪಾಡ್ರೆ ಯೂಸೇ ಮನ್ಪುಜಿ ನಾನೆನ್ನ ಮೆಗ್ದಿನ ಮಗೆ ಬರಡು ಎಂಕ ಐಕ್ ಬೊರ್ಚಿ ಮಾರ್ಯಾರ ಇರ್ ಮೆಂಬರ್ಶಿಪ್ ದೆಪ್ಪುಲೆ ಶುಭರಾತ್ರಿ ಭಾರತಿಯಕ್ಕ ಹಾಗೂ ಶೋಭಕ್ಕ ಮಲಗುದ ಹೋಗುದಾ ಹೌದಾ ಮೌನ ಮಲಗುದಾ ಹಾಗಾದ್ರೆ ನಾವು ಕೂಡ ಹೋಗೋಣ ಮಲಗ್ಲಿಕ್ಕೆ ನಂಗೆಸ ಕಣ್ಣು ಕೂರ್ತದೆ ನಿದ್ದೆ ನಿದ್ದೆ ಬರ್ತದೆ ಬೆನ್ನೆಲ್ಲ ನೋವು ನಂಗೆ ಭಾರತಕ್ಕ ಯೂಟ್ಯೂಬ್ ಲೈವ್ ಏತ್ ಲಕ್ಷ ತಿಕ್ಕಂಡು ಎಂಕ್ ತಿಕ್ಕಂಡಿಯಾ ಎಂಕೊಂಜಿ 50 ಸಾವಿರ ಮುಟ್ಟ ತಿಕ್ಕಂಡು ನನ್ನ ಖರ್ಚಿಯೇ ಗುಡ್ ನೈಟ್ ನಾನ್ಸ ನಿದ್ದೆ ಹೌದಾ ನಾನ್ಸ ನಿದ್ದೆ ವಾವ್ ಹಾಗಿದ್ರೆ ಶೋಭಕ್ಕ ನಿಮ್ಮ ಮುದಲು ಡಾಗ್ ಯಾವಾಗ್ಲೂ ವೆಜ್ ಊಟನಾ ಸೂಪರ್ ಉಂಡು ಶೋಭಕ್ಕ
ಕಂಡ ಏರ್ನ ಮಿತ್ತಾಜ ಸೋಬಕ್ಕ ಇಟ್ಕೊಂಡ ಮಿತ್ತಾಜಗೆ ಉಪ್ಪುಲಿ ಎಂಚಿನ ಉಪ್ಪುಲಿ ಇಲ್ಲ ಉಳಿದ್ರೆ ಹಾಕುದು. ಹೌದು, ಅದಕ್ಕೆ ಅವಳು ಬಿಸಿ ಬಿಸಿ ಹಾಕ್ಲಿಕ್ಕೆ ಎಲ್ಲಿ ಹೋಗುದು? ಅದು ದುಡಿತದ? ಇಲ್ಲ ಅಲ್ಲ, ದುಡಿದ ತಂದ್ರೆ ಆಗ್ತದೆ. ಸಚಿನ್ ಬಾಯ್ ಇರ್ನಮಿ ತಾಜ ಸೊಬಕ ಓಡಂಬಿ ಆಟಿಗ ರಮ್ಮಸರಿ ಬರ್ಪುನಿಯ ಆಂಡಲ ಎಲ್ಲಿಯ ಜೋಕುಲು ಲೆಕ್ಕನೆ ರೀಲ್ಸ್ ಮಲ್ಪೆರು ಸೋಕಾಪುಲು ಗ್ರೇಟ್ ಅದ. ಗ್ರೇಟ್ ಅದ ರೀಲ್ಸ್ ಅಂಚೆನೆ ಮಲ್ಪುನಿ ಜನಕ್ಲೆ ಒಂಜಿ ಅಟ್ರಾಕ್ಷನ್ ತೂವೋಡು. ಮುದ್ದು ಕೃಷ್ಣ ಬತ್ತೇರು ಮುದ್ದು ಕಪ್ಪ. ನಮಸ್ತೆ ಅಕ್ಕ. ನಮಸ್ತೆ ಇಜ್ಜಿಂಡ ಭಾರತ ಅಕ್ಕನ ಮಿತ್ತ ಜೈರ್ ಬೋಂಡಸ್ ನಾ ಸಚ್ಚು ಮಂಡೆ ದೀಪೆ ದುಂಬೆ ಪೋತುಂಡು ಸಚಿನ್ ಜಾತ್ರೆಗೆ ಬೈದಾರ ಕರಯ. ಓ ಅಜ್ಜ ಅಜ್ಜ ಅತ್ಯ ಸಚಿನ್ ಜಾತ್ರೆ ಬೈದಾರ ಅಂದಕ್ಕೆ ಏನು ಆಯ ಜಾತ್ರೆದವಳು ಓಲುಪ್ಪಿ ಆಯ ಪೊನ್ನುಲ್ಲ ಬಿಡು ಓಂಗರೆ ಬೊಪ್ಪನಾಯ ಅದ ಇರಿ ಗ್ರೇಟ್ ಮಾರೆ ಅಂದ ಇಜ್ಜಿ ಬಾ ತೀಜಿ ದಾನೆ ಬತ್ತಿಜ ಬರೊಡಿತ್ತಿನತ ಬರ್ರೆ ಗೋಡೆ ಬೋತಿ ನಿಕ್ ದಾನೆ ಬರ್ರೆ ಆಯ್ ಪೊನ್ನುಲ ಬಿಡು ಓಂಗೆರೆ ಬೋತಿನ ಅಕ್ಕ ಹಾಗಿದ್ರೆ ಮೌನ ಸಿಸ್ಟರ್ ಲೈವ್ ಇಂದ ಹೋದ್ರ. ಹಾ ಹೋದ್ರು ಅವಳಿಗೆ ನಿದ್ದೆ ಬರ್ತದಂತೆ ಹೇಳಿ ಹೋದ್ಲು. ಅಕ್ಕ ನಿಮ್ಮ ಮೆಂಗಳೂರು ಎಷ್ಟು ಚಂದ ಅಲ್ಲವಾ ಮುದ್ದು ಕಪ್ಪವರೇ, ನಾನೊಂದು ಹೇಳ್ತೇನೆ, ಮಂಗಳೂರು ನಿಜವಾಗ್ಲೂ ಚಂದ. ಆದ್ರೂ ಈಗ ಮಾತ್ರ ಚಂದ ಇಲ್ಲ ಆಯ್ತಾ. ಈಗ ಬಿಸಿಲಲ್ಲಿ ಅಲ್ಲಿ ನಿಲ್ಲಿಕ್ಕೆ ಆಗುದಿಲ್ಲ, ಎಲ್ಲ ಬಿಸಿ ಬಿಸಿ ಉಂಟು ಎಲ್ಲ. ಏಪಲ ಅಂಚೆನೆ ಎಂಗ್ಲೆಕ್ಕ ಒಪ್ಪುಲಿ ರಾವಿ ನಾ ಆಶೀರ್ವಾದ ದಿಕ್ಕಿಡತ ಅಂಚೆನೆಯಾನ್ ಭಾರತಿ ಅಕ್ಕ ಕೊರ್ಪುನ ಪೊನ್ನುಂಡ ಇಜ್ಜಿ ಇಜ್ಜಿ ದಕ್ಕುಲ ಪೊನ್ನುಂಡು. ನಮ್ಮ ಮ್ಯಾಂಗ್ಳೂರು ಚಂದ, ದೊಂಬುಡು ಸ್ವಲ್ಪ ಜಾಸ್ತಿ ಹೌದು. ಪೊನ್ನುಲು ಬೂರು ಜತ್ತೆ ಅಂದ್ ಪೊನ್ನುಜ್ಜಿ ಬಾಯಹಾರ ಚೋಕ. ನಾನು ದಸರಾ ಟೈಮ್ಗೆ ಬಂದ. ದಸರಾ ಟೈಮಲ್ಲಿ ಸ್ವಲ್ಪ ಆಗ್ಬೋದು, ಆವಾಗ ಸ್ವಲ್ಪ ಅಷ್ಟು ಬಿಸಿ ಇಲ್ಲ, ಇವಾಗ ಸ್ವಲ್ಪ ಬಿಸಿ ಉಂಟು. ಆವಾಗ ದಸರಕ್ಕೆ ಚಳಿ. ಪೊಂಡಲು ಬೂರುಜ ಮದಿಮೇಲೆ ಅಂದ ಮಾರ್ರೆ ವಾಸಕ್ಕೆ ಮಾರ್ರೆ ಉದಯವರೇ ಮಾತೇನೆಲ್ಲ ಬಾಯಿ ಹಿಡಿತ್ತೆ. ವಾಸಕ್ಕೆ ವಾಸಕ್ಕೆ ಎಂತ ಸೆಕೆ ಎಂತ ಸೆಕೆ. ಈಗ ಬಂದ್ರೆ ಕರಂಚಿ. ಸರಿ ಭಾರತಕ್ಕ ಶೋಭಕ್ಕ ಹೋಗಿ ಬರ್ತೀನಿ. ಬಾಯ್ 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 ಬಾಯ್. ಥ್ಯಾಂಕ್ಸ್ ಆಯ್ತಾ ಲೈವ್ಗೆ ಬಂದದ್ದಕ್ಕೆ, ಇಷ್ಟು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಶೋಭಕ್ಕ ಪದವುಡು ಕೊರ್ಪುನ ಪೊನ್ನುಂಡ ಕೇರೆ ಕೊರು ನಿಕೊರಾಯರು ಒಲ್ಪ ಒಲ್ಪ ದಾದ ಆಪುಂಡು ಬಂದು ಗೊತ್ತಾಪುಜಿ ಅಂದಿ. ಮಳೆ ಇವತ್ತು ಚಂದ ಮಳೆ ಬಂತು ಮಾತ್ರ ಇವತ್ತು. ಎಂತ ಮಳೆ ಮಾರ್ಯಾರೆ, ಅಯ್ಯೋ ದೇವರೇ ಖುಷಿ ಆಯ್ತು ನಂಗೆ. ಈಗ ಸ್ವಲ್ಪ ಚಳಿ ಚಳಿ ಉಂಟು ಮಳೆ ಬಂದ್ರೆ, ಡೈಲಿ ಬರ್ತಾ ಇರ್ಬೇಕು ಮಳೆ. ಬಾಯ್ ನಿಶಾಂತ್ ಪಾಡುದುಂಡು. ಮರಿಯಾಲ ಕೈತ್ತಲು ಬನ್ನಾಗ ಮದಿಮೆ ಆವಡು ಆಲ ಪೊನ್ನು ನಾಡು ಊರುಡಿಜ್ಜ ಪೋತೆರ ಪೂರ. ಮುದ್ದು ಮುದ್ದುಕೊಪ್ಪ ಯಾವ ಊರು? ಮದುಮೆ ಬೊರ್ಚಿ ಹ ಪಿನ್ನು ಇಡಲ ಪಾತೆಜಿ ಬೈದಾಲ್ ಶೋಭಕ್ಕಡ ಡೀಪಿಡು ಮಂಡೆಜ್ಜಿ ಮಂಡದೇ ಇದ್ದೀನಿ ಅಂಕಲ್ ಮಂಡದಿಯರವಲ್ಲಿಂದು ಬೆಂಗಳೂರಲ್ಲಿ ಮೆಜೆಸ್ಟಿಕ್ ಹತ್ರ ನಿಂದ್ರೆ ಒಳ್ಳೆ ಹುಡುಗಿಯರು ಸಿಗ್ತಾರೆ. ನೋಡಿದ್ಯಾ ನೋಡಿದ್ಯಾವ ಸಚ್ಚು ಬೆಂಗಳೂರ್ ಹತ್ರ ಮೆಜೆಸ್ಟಿಕ್ ನಿಂತ್ರೆ ಒಳ್ಳೊಳ್ಳೆ ಹುಡುಗಿ ಸಿಗ್ತಾರಂತೆ, ಹೋಗ ಅಲ್ಲಿಗೆ, ಊರಲ್ಲಿಲ್ಲ. ಗುಡ್ ನೈಟ್ ಆಲ್ ಸಚಿನ್ ಮಂಡೇ ಪಾಡುಂಡ ಕಷ್ಟ ಮೋನ ತೋಜರವಲ್ಲಿ ಅಂದು ಅಂದ ಮಾರೆ ಮರಿಯಲ್ಲನೆ
ಅವ್ವೆ ಆ ಕಾಯ ಅಂಚೆನೆ ಸಚ್ಚ ಬೋರ್ಬಂಡೆ ಐ ಬ್ಯಾಡ್ ಕಮೆನ್ಸ್ ಪಾಡ್ಬೇರು ಏರಿಯಾ ಬೊಕ್ಕ ಇತ್ತೆ ಮಂಡೆ ಓಲು ದೀತೆರ್ ದೆತ್ತಿತ್ತಲ್ ಕಬಟಡುಂಡು ಅಂದೆ ಯಬೂ ಮೆಜೆಸ್ಟಿಕ್ ಡ ದಾನೆ ಪೋಡಿನ್ಯಾ ಮಂಡೆ ಇಲ್ಲ ಮಂಡೇ ಏನವಳು ಮಾರಿದಾಳೆ ಮಂಡೇರು ಕಬಟ್ರು ದೀದು ಬೈದಾಳು ಲೋಕರ್ಡ್ ಮನಸ್ಸಲ್ಲಿ ತುಂಬ ಕೆತ್ತಿರುವೆನು ನಿನ್ನನ್ನು ನೋಡುತ್ತಾ ಮಂಡೇನ ಬ್ಯಾಂಕ್ ದೀಂಡ ಎಂಕ್ ಲೋನ್ ತಿಕ್ಕುವ ಆಲ್ ದೀದ ಆತನ್ ಮೊನ ಇಲ್ಲು ಕಟ್ಟಾಯರ ಕೊಡೆ ನತ್ತ ಸೋಬ ಏರ್ ಮಾರ್ರೆ ಅವ್ ಸಚ್ಚಿ ಬೋರ್ಮಂಡೆ ಕಾಕ ಓಯಕ್ಕ ಮೇಘನ ಹಾಯ್ ಲೈವ್ಡ್ ಜನಸಾಗರ ಈ ಕುಲ್ಯವರ ಮೇನ ಕಣ್ಣು ಬೂರ್ಂಡತಾಯನ ಮೇಘ ಥ್ಯಾಂಕ್ ಯು ಲೈಕ್ ಡನ್ ಥ್ಯಾಂಕ್ ಯು ರೀಲ್ಸ್ ಎಲ್ಲ ನೋಡ್ತಾ ಇರ್ತೇನೆ ಆಯ್ತಾ ಚಂದ ಆಗ್ತದೆ ಆಯ್ತಾ ಮೇಘ ಒನ್ನ ಸಣ್ಣ ಒನ್ನ ಸಣ್ಣ ಮೇಘನ ಬಂದ್ರು ನೋಡು ಮೇಘ ಬಂತು ಮೇಘ ಪೊನ್ನುಲೆ ಅವಡ ಒಕ್ಕಡೆ ಓ ದೇವರ ಎಂತ ಊಟಕ್ಕೆ ಊಟಕ್ಕೆ ಕೋಳಿ ಚಿಕನ್ ಹುಳಿ ಮುಂಚಿ ಅತ್ತೆ ಬಾರತೆ ಅಕ್ಕ ಈತ್ ಜನ ಲೈವ್ ಬನ್ನಾಗ ಎಂಚ ಮ್ಯಾನೇಜ್ ಮಲ್ಪರಿ ಎಲ್ಲ ಇಂಚೆನೆ ನಿನ್ನಂಚೆನೆ ಹೋದೆ ದೇವಿ ಪ್ರಸಾದ್ ವನಸೆ ಗಮ್ಮತ್ ಇತ್ತಂಡೆ ಬೊಕ ಇನಿ ಕೋರಿ ಪುಳಿ ಮುಂಚಿ ಬೊಕ ತೆತ್ತಿ ಇತ್ತಿಡು ಮೇಘ ಓ ಮೇಘ ಏತ್ ಜನ ಲೇಪುರ್ ಮ್ಯಾ ಸುಶಾಂತಗೂ ಹಾಯ್ ಮನು ಬ್ರದರ್ ವಾವ್ 7 ಜನ ಇರುದು ಹೌದು 7 ಜನ ಇರುದು ಅವರು ಜನಸಾಗರ ಅಂತೆ ಸಚಿನ್ ಈ ಬೋರ್ ಮಂಡೆ ಮಂಡನ ಪೂರ ದೆಪ್ಪದುಲ್ಲ ಅನ್ಸುತ್ತೆ ಮೇಘ ಇಂಕ್ ಅಂಬ ಸಾಂಬಾರ್ ಈರ ಅಂಬ ತಿನ್ಪಾರ ಬಲ್ಲಿ ಮಾರಾರ ಇರು ಇಂಚಿನ ಅಂಬ ತಿಂಪುನು ಮೇಘ ಅವರೇ ಯಾವ ಊರು ಮೇಘ ಅವರು ಪಡುಬಿದ್ರೆ ಅವರು ಯಾಕೆಯಾ ಸಚ್ಚಿ ಬೋರ್ಮಂಡೆ ಹೋಗಿಲಿ ಹಾಯ್ ಸಚ್ಚ ಬೋರ್ಮಂಡೆ ಹೋಗಿಲೆಗೆ ಮೇಘ ಬಂತು ಮೇಘ ಅದೇ ನಾನು ರಾಜ್ಕುಮಾರ್ದು ಹಾಡು ಹಾಡಿದ್ದು ಏಜೇತು ಅಯ್ಯವ ಅಂದೆ ನಿಕ್ ದಾಯಿಗೆ ಬೋರ್ ಮಂಡೆ ಬೋಡ ನಿಕ್ ಜಾಲಿ ಬೋರ್ಡ್ ಮಾರ ಜಾಲಿಯಾ ಸ್ವಲ್ಪ ಖಾಲಿ ಆತನ್ ಕಿಸೆ ಖಾಲಿ ಅದೇ ಐವೈ ಜಂದ್ ಐವಾಂಡಿಗೆ ಸಚ್ಚು ಯಾನು ಒಂಥರ ಎಡ್ಡೆ ಒಂಗಿಲಿ ಅಂದವೆ ಐವಾಂಡದಾನೆ ಅಂದತಿ ಅಂದ್ಯ ಸಚ್ಚ ಐವಾಂಡಿಗೆ ನಾನು ಐವ ಬತ್ತ ನೂತಾಪ್ ಇವನ್ ಇಮ್ಮೆ ಇಲ್ಲತ ಮೇಘ ಬೋರ್ಮಂಡ್ರೆ ಸಚಿನ್ ಆಡ ಚಾನಲ್ ಉಂಡು ಟ್ರೋಲ್ಸ್ ಅಡ್ಡ ಬಂಡದು ಟ್ರೋಲ್ಸ್ ಅಡ್ಡ ಎತ್ ಆ ಎಡ್ಡೆನರ ಮನಿ ಎಡ್ಡೆ ಒಂಗೆಲ ಬಂಡಾಯನಿ ಓಂಗೆಲೆಡ್ ಕೆಲವು ಓಂಗೆಲೆ ಉಂಡು ಅಂಡ್ ಒಂದು ಎಡ್ಡೆ ಎಡ್ಡೆ ಒಂಗೆಲೆ ರೋಹಿತ್ ಹಾಯ್ ಕೂ ಭಾರತಿಕ ಕೂ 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 ಥ್ಯಾಂಕ್ ಯು ಲೈವ್ಗೆ ಸಪೋರ್ಟ್ ಮಾಡಿ ಹೋಯ್ತವರೇ ನಾನು ಮೊನ್ನೆ ನಿಮ್ಮ ಲೈವ್ಗೆ ಬರ್ಬೇಕಂತ ಎನಿಸಿದೆ ಆಯ್ತಾ ನೀವು ಹೇಳಿದ್ರಲ್ವಾ ಹಾಕಿದ್ರವಲ್ಲ ಪೋಸ್ಟಲ್ಲಿ ಆದ್ರೆ ನಾನು ಇಲ್ಲಿ ಇರ್ಲಿಲ್ಲ ಆಯ್ತಾ ಅಷ್ಟು ಗಂಟೆಗೆ ನಾನು 12 ಲೈವ್ ಇತ್ತಲ್ವಾ ನಾನು ಕೆಲಸಕ್ಕೆ ಜಾಯ್ನ್ ಆಗಿದ್ದೇನೆ ಹಾಗೆ ಅದಕ್ಕೆ ಬರ್ಲಿಕ್ಕೆ ಆಗ್ಲಿಲ್ಲ ಸಾರಿ ಆಯ್ತಾ ಸಾರಿ ಅವೇ ಎಂದಾನೆ ಮಾರಿ ಕನ್ನಡ ಪಾತಿರ್ ಬೊಕಲ ಪಾತಿರ್ ಯಾನು ಬಾ ಓಂಗೆಲೆ ಮಾರ್ರೆ ಭಾರತಕ್ಕ ವನಸ ಮಲ್ತಾರ ಅದಾದ ಸ್ಪೆಷಲ್ ಕೊಕ್ಕ
ಐವ ಮದಿಮೆದ ಪ್ರಾಯ ಅಂಡತೆ ಬೇಗಾಲೆ దాయగు ఆలాపలు అంద ఆలాపలు ఈ టెన్షన్ మన పొడిచి ఖర్చు కొరపడాయి మను ఇరురన ఒంగిలి మేఘాయ్ ಅಂದ ಸಚ್ಚು ಎಡ್ಡೆ ಒಂಗಿಲೆ ಮಾರ ದುಂಬುರು ದಿಂಚಿದ ಉಳ್ಳೆ ಮಾರ ಮನು ಆಯಂಡತೆ ಸಚ್ಚು ಬರುವಂಡ ಎನ್ನ ಚಾನಲ್ ಸ್ಟಾರ್ಟ್ ಆಪಿರೋದು ಮಕ್ಕಳೇ ಇತ್ತೀನಿ ಎನ್ನ ಮರ್ಲು ಕಟ್ಟೊಂದು ಪಾತೆರಂದು ಜಾಲಿ ಮಂತೊಂತ ಇನ್ನ ಓಂಗುದು ಓಂಗುದು ಕಾಲ ಕರಿಂಡು ಅಂದ ಬರದೆಕ್ಕ ಇಂಚೊಲ್ಲರು ಅಂದ ಇಂಚೊಲ್ಲ ಎತ್ತ ನನಗೊತ್ತಿಜ್ಜಿ ನನ್ನ ದೇವರ ಕೈಟುಂಡು ரெண்டு ಜನತ ಒಟ್ಟಿಗೆ ಖರ್ಚು ತೂಪೆ ಹೋಯ್ತಯಾ ಓ ரெண்டு ரெண்டு ಜನತ ಒಟ್ಟಿಗೆ ಖರ್ಚು ಪ್ಯಾವ ತುಲ ತುಲ ಯಾನ್ಲ ಇತ್ತೆ ಅಂದ ಒಂದು ಇರುವಷ್ಟು ಬಕ್ಕತ ಬತ್ತಿ ನೀರು ಬರತೆಕ್ಕ ಎಂತ ರೋಹಿತ್ ಬರ್ಸ ಬತ್ತಿನಿಯೇ ನಿಕಲ ಉರುಡು ವಾ ಎಂಚಿ ಬರ್ಸೆ ಎಬ್ದೆ ಪ್ರಸಾದ್ ಎಂಚ ಬರ್ಸ ಮಾರ ಶಾಯಿಂಗ್ ಮಸ್ತ್ ಖುಷಿ ಆಂಡ್ ಬರ್ಸದದು ಹೊರ ಪೋయింದ ಆಂಡ್ ಬರ್ಸ ನಡುಕು ಮೇಘ ವನಸ್ಸು ಮಲ್ತಾರ ದಾದಿ ಸ್ಪೆಷಲ್ ಆ ಸ್ಪೆಷಲ್ ಮೇಘ ದಾದ ಇನಿ ಕೊಕ್ಕನ ಎಂಕಾಂಡ ಕೊಕ್ಕ ಬಕ್ಕ ತಿಂಡೆ ಕೊಕ್ಕ ಬಕ್ಕ ಒಂತೆ ತಂಪಾಂಡು ಓ ಅಂದು ಮಾರ್ರೆ ಮಸ್ತ್ ತಂಪಾಂಡು ಪದ್ನೆಂಟ್ ಲೈಕ್ ಡನ್ ಬರ್ತೇಕ ಥ್ಯಾಂಕ್ ಯು ಅವೇ ಥ್ಯಾಂಕ್ ಯು ಸೋ ಮಚ್ ಬೊಲ್ಲಡು ಪೋಷ್ ಯಾವ್ ಅಂಚ ಪೋಪು ಜಾಮ್ ಪ್ಲಾಟದ ಮಿತ್ತುಡು ಬೊಲ್ಲ ಓಡೆ ಬತ್ತನ ತಿರ್ತದ ಪ್ಲಾಟ್ ಪೋಡು ಉಲ್ಪದ ಬರ್ಸ ಇತ್ತದು ಬಾರಿ ಶೋಕದ ಬರ್ಸ ಮಾತ್ರ ಹಾಯ್ ರೋಹಿತ್ ಊಟ ಆಯ್ತು ನಿಮ್ದು ವೆಜ್ಜ ನಿಮ್ದು ವೆಜ್ ಜಗದೀಶ್ ಜಗ್ಗು ನಮಸ್ತೆ ಪದ್ದರ್ ಮಲೈ ಕಾತದು ಪದ್ದರ್ ಮಾತ ನಾನು ಒಂಜಿ ಜಗ್ಗು ಬತ್ತಿರ್ತ ಆ ಜಗ್ಗುದಾದ ಬತ್ತ ನೀರುವ ಬರ್ತೆ ಆಂಡ್ ವೆಜ್ ಆಲೆಗ್ ವೆಜ್ಜಿಗೆ ನೀನ್ ವೆಜ್ ಮೇಘ ಕೋಳಿ ತಿನ್ನುದಿಲ್ವಾ ನಾನ್ ವೆಜ್ಜ ನೀನು ಲೈಕ್ ಇರುವ ಆಂಡ್ ಅವೇ ಬಂಡಾಯ್ತಾ ಯಾನ ಅರಡ ಜಗ್ಗುದಾದ ಬತ್ತಡ ಒಂಜಿ ಲೈಕ್ ಅರ್ನನೆ ಬುರು ನಿಂಕ್ ಯಾನು ಉಲ್ಲೆತ ಇಂಕಲ್ನ ಊರುಡು ಅಂಚ ಮುಲ್ಪಲ ಬರ್ತದೆ ಓ ಒಂಚ ಓಲು ಮುಲ್ಪನಾ ಮನ್ನಗುಡ್ಡೆಡ ಕೊಡ್ಜವೆ ಓ ಮೂರ್ತಿ ಭಾರತಕ್ಕ ಪದ್ದೆಮಲ್ಲ ಇಕ್ಕಾಂಡಿ ಪಾಟ್ಯ ಅವಡು ಇಂಡೆ ಫಸ್ಟ್ ಇತ್ತು ಜುಲೈಕ್ ಬತ್ತಿನ ಲೈವ್ ಮಂಡೆ ನೆರ್ದ ಜಾಸ್ತಿ ಬತ್ತಿತ್ತು ಫಸ್ಟ್ ನಿಗ್ ಗೊತ್ತಿಜ್ಜ ಸಚ್ಚು ಯಾನ್ ಏಪಲ ಬತ್ತಿನ ಇರೆಗ್ ಲೈಕ್ ಕೋರ್ಪುನೆ ಮ್ಯಾಮ್ ಸತ್ಯ ಓಕೆ ಥ್ಯಾಂಕ್ಸ್ ಗೊತ್ತು ನಿಂಗವೆ ಮುಲ್ಲ ಜೋರು ಬರ್ಸ ಪುಂಡು ಗೊತ್ತಿದೆ ಬರ್ಸ ಭಾರತಿಕ್ಕ ಓಕೆ ಸೋಕಾ ಪುಂಡತೆ ಬರ್ಸ ಬತ್ತನ ಚೋಬದಾದ ಒಲ್ಲರು ಸೋಬ ದೊಡ್ಡ ಒಲ್ಲೆ ಚೋಬಜ್ಜಿ ಚೋಬ ಬಲ್ತನ್ ಯಾನ ಇರಿಗ ಲೈಕ್ ಕೊರ್ಜಿನ ಎಂಕ್ ನಿದ್ರೆ ಬರ್ಪುಜಿ ಮೇಡಮ್ ಥ್ಯಾಂಕ್ ಯು ಮೇಘ ದಾನಿ ವೆಜ್ಜ ಎಂಕಲ್ಲ ಇರೆಗ್ಲ ಮುಟ್ಟ ಪುಂಡತೆ ಎಂಚ ಮೇಘ ಎಂಚ ಉಳ್ಳಾರು ಮೇಘ ಎಂಚ ಉಳ್ಳಾರು ಸೌಖ್ಯನಾ ಬಾಯ್ ಎಂಚ ಬರ್ಪಿಂದಾನೆ ದಾನೆ ಎಂಚ ಬರ್ತೀನ ಮಣ್ಣ ಗುಡ್ಡ ಹತ್ತು ಸುಳ್ಯ ಆ ಸುಳ್ಯನಾ ವೆಜ್ ಇಷ್ಟ ಇಲ್ಲ ನಾನ್ ವೆಜ್ ಇಷ್ಟ ಹೌದಾ ಈಗ ತಿನ್ಬಾರ್ದಾಯ್ತಾ ಜೈ ಶ್ರೀರಾಮ್ ಥ್ಯಾಂಕ್ ಯು ಶೋಭಾ ಮ್ಯಾಮ್ ಏನಿದ್ರೇನಾ ಇಚ್ಚಿ ಬತ್ತಿತ್ತಲ್ಲ ಇತ್ತ ಪಯಲ್ ಜಪ್ಪರಪ್ಪ ಪೆಂಡಲ್ ಉರ್ವಷ್ಟೋರು ಮುಟ್ಟಾಪು ಚಾ ಅಂಚ ಉರ್ವಷ್ಟೋರು ದಲ್ಪನಾ ಓಕೆ ಓಕೆ ಮುಟ್ಟಾಪು ಮೀಗ ದಾದಾಂಡು ಮಾರ್ರೆ ದಾರ ಆತಿಜಿ ಅವ್ನು ಹೈಡ್ ಬರೋಂದಿತ್ತು ನವಿಕ್ ತೂಯಿನ ಶೋಭಾ ಮಾಮಿ ಪೋಯರಾ ನಿನ್ನ ಶೋಭಾ ಮಾಮಿ ಪೋಂಡು ಈ ಆಳಿದ ಬನ್ಪಲ್ ಇರೆಲ್ಲ ಎತ್ತದಾಂಡು ಮಾಮಿ ನನ್ನ ಯಾನು ಮಾಮಿ ತೋಜು ನಾ ಪಂಡದು ಮೇಗ ನಾನ್ ವೆಜ್ ಬೋಡ ಇದೀಗ ಬಲ್ಲೆ ಆ ಕಬಾಬ್ ಕೊರ್ಪೆ ಓಕೆ ಕಂಕನಾಡಿ ಮುಟ್ಟಾಪುಂಡ ಸಚ್ ಸೌಖ್ಯ ಕಂಕನಾಡಿ ಮುಟ್ಟದ ಅಂದಿ ಅಡಿಗೆ ಮುಟ್ಟತೆಯ ಸಚ್ಚು ಉರುಷೋಡು ಕಂಕನಾಡಿಗೆ ಮುಟ್ಟ 15 ನಂಬರ್ ಡೈರೆಕ್ಟ್ ಹೋಗ್ಬಿಡ್ಬಿಡು ಮುಲ್ತರ ದೂರ ಆಪುಂಡು ಅಲ್ತದ ಮುಟ್ಟ ಆಪುಂಡು
ಅಯ್ಯರೇ ಕೇಮಿಯಾ ಒಬ್ಬರು ಮಂಡ ಟಕ್ಲ ಅಂದ ಕಂಕನಾಡಿ ಓಕೆ ಅಂದಂದು ಮೇಘ ಸಬ್ಮಾನ್ ಪ್ಲೇ ವಿಡಿಯೋ ತುಲೆ ಕಮೆಂಟ್ ಪಾಡಿಲ್ಲ ಓಕೆ ರೋಹಿತರ ಆಲ್ಡಲ ಚಾನಲ್ ಉಂಡು ಇರ್ಲ ಅಲೆಗ್ ಸಬ್ಮನ್ ಪ್ಲೇ ಕಮೆಂಟ್ ಮನ್ಪುಲೆ ಲೈಕ್ ಕೊರ್ಲೇವೆ ಕೋರಿಷ್ಟ ಇಜ್ಜಿ ಮೀನು ಬೋಡು ಮೀನುಂಡು ಕಡಲ್ಡು ಲಾಯ್ಗಡು ಮಾತ್ರ ಈರ್ಲ ಉಳ್ಳೇರಾ ಓಕೆ ಮೇಘ ಈರ್ಲ ಉಳ್ಳಾರಾಗೆ ಆ ಒಲಿ ಉಳ್ಳೇ ತೋಜ ಮಂಡೆಡ್ ಬ್ಯಾಂಡೇಜ್ ಅತ ಸಚ್ಚು ಮಂಡೆಡ್ ಬ್ಯಾಂಡೇಜ್ ತೋಜ ಅತ ತೋಜ ಇಜ್ಜಿಡಲ ಮಲ್ಪುಜಿ ನಿಕ್ ದಾದಯ ಅಂಕಲ ಮೇಘ ಮೀನು ಬೋಡ ಬಲ್ಲೆ ಕೂರ್ಕ ಮೇಘ ರೋಹಿತೆರ್ಲ ತುಂದುಲ್ಲೇರು ಮೀನು ಕೊರ್ಪೆರಿಗೆ ಪಡೆ ಬಿದ್ರೆ ಇಜ್ಜ ರಾಸಿ ಮೀನು ಬೋಡಾಂಡ ಬರಿಟಿ ಏತೋ ಉಂಡ ರಕ್ಷಿತನ ಊರತ ಮಲ್ಲ ರಕ್ಷಿತನ ಊರತ ಮೊಲ್ಲ ಮೇಘನಾ ಓಕೆ ಓಕೆ ನಿಮ್ಮ ಚಾನಲ್ ಇದ್ರೆ ನಾನು ಸಬ್ ಮಾಡ್ತೀನಿ ನಾನು ಸಪೋರ್ಟ್ ಮಾಡ್ತೀನಿ ಗಾಲಪಡ್ಡ ಸಮುದ್ರಡೆ ಬರಡು ಮಲ್ಲ ವಲ್ಲ ಮೀನು ತಿಕ್ಕುಡದಿ ಗಾಲಪಂಡ ಸಮುದ್ರ ಬಾಡು ಆಂಡ ಪೋಪರೆ ಎಂಚ ನಡತ ಪೋಪರ ನೀದ ನಡುಟು ಅಡೆ ಬೋಟ್ ಪೋಂದವಲ್ಲ ಹೆಲಿಕಾಪ್ಟರ್ ಉಂತದು ಪೋಡ್ ಬಾಡವು ಅಂದೆ ಮೇಘ ಸಬ್ ಕೊರ್ತೆ ಕಮೆಂಟ್ ಬಾಡುಡು ಸಬ್ ಕೊರ್ನ ಯಾವಜ್ಜಿ ಕಮೆಂಟ್ ಕೊರಡು ಸಬ್ ಮಂತನ ಒಂಜಿ ಅಲ್ಲ ಚೆನ್ನಲ್ ಪೋದು ಕಮೆಂಟ್ ಮಂತ್ ಲೈಕ್ ಮನ್ಪೊಡು ಗೊತ್ತಾಂಡೆ ಅದಗಾಲ್ ತುಪ್ಪಲ ಬಗೆರೆಗಾಲ್ ಸಬ್ ಕೊರ ಸುಲಭ ಆಪುಂಡು ಓಕೆ ಓಕೆ ಮೇಘನಾ ಥ್ಯಾಂಕ್ಸ್ ಇರೆಗ್ಲ ಯಾನ್ ಸಪೋರ್ಟ್ ಮಲ್ಪೊಯ ಮೇಘ ಓಕೆ ಹಾಯ್ ಕುಂಜುವು ಕುಂದಾಪುರದ ಮಾರ್ರೆ ಓ ಅಂದ ಮೇಘ ಕುಂದಾಪುರತ ಯಾನ್ ಅಲ್ಪ ಇಜ್ಜಿ ಕುಂದಾಪುರಡುಲ್ಲೆ ಆಲ್ ಪಡುಬಿದ್ರೆಡ್ಲ ಉಳ್ಳಾಲ್ ಕುಂದಾಪುರಡ್ಲ ಉಪ್ಪಾಲ್ ಮೀನು ಬುರುಂಡು ಬಂಡ ಒಡಿಲಾ ಪೋಲಿ ಅಂದದೆ ಗಾಲ ಬತ್ತ ಪೋಲಿ ಓಲ್ಲ ತಿಕ್ಕು ತೋಡುಡ್ಲ ಉಂತನ ಮೀನು ಬೂರು ಇತ್ತ ಕುಂದಾಪುರ ಮೇಘ ಅಂದು ಕಾರ್ ಕುಲ್ದು ಕುಲ್ದು ಕಾರ್ ಬ್ಯಾನ್ ಮಾರ ನೆಲಟ್ ಕುಲ್ದು ಕಾರೇಜ್ ಕುಂದಾಪುರ ಎಸ್ ಅಲ್ಲಿ ಪಡುಬಿದ್ರೆಗ್ಲ ಬರ್ಪಾಲ್ ಮನು ಬ್ರೋ ಸಬ್ ಮಲ್ಪಲೆ ವಿಡಿಯೋ ತೂಲೆ ಕಮೆಂಟ್ ಪಾಡ್ಲೆ ಓಕೆ ಓಕೆಗೆ ಅಮ್ಮ ಕಚ್ಕೋದಿಲ್ಲ ಎಂಕ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ 1,000 ರೂಪಾಯಿ ಕೊರ್ಲೆ ಸಪೋರ್ಟ್ ಮಲ್ಪಲೆ ಅಂದು ಗುಡ್ ನೈಟ್ಗೆ ಶೋಭಾ ಪೋಪುನಾ ಮನು ಬ್ರೋ ವನಸ್ ಮಲ್ತಡ ದಾದ ಸ್ಪೆಷಲ್ ಅಮ್ಮೆರ್ನ ಇಲ್ಲ ಪಡುಬಿದ್ರೆ ಶೋಭಾ ಮಮ್ಮಿ ಬತ್ತೇರು ಶೋಭಾ ಹಾಯ್ ಶೋಭಾ ಮಮ್ಮಿ ಬತ್ತಲ್ ಪೋಪಲ ಅಲ್ಲಿ ಬತ್ತ ಮೆಸೇಜ್ ಪಾಡಿ ಪೋಪುನ ಆತಿ ಅಲ್ಲ ಬಕದಾಲೆಜ್ಜಿ ಸರ್ ಮೆಂಬರ್ಶಿಪ್ ತೆತ್ತನಿಯಾ ಮೂಲ್ ಬರಿಟ್ ಉಂಟು ಪಾಡತ ಏರು ರೋಹಿತ್ ರೋಹಿತ್ ಬಂದು ತುಳ್ಳೇರತ್ತ ಅಲ್ಪ ಮಿತ್ತದು ಅಂದ ಮೇಘ ಓಕೆ ಆರು ಪರಕ್ಕೆ ಪಂತೇರಿಗೆ ಗಡಿ ಗಡಿ ಬತ್ ಪೋಪೆ ಬಂದು ಅಂದ ಐಕೆ ಬರ್ಪಿನಿ ಆಲ್ ತೂಪುನು ಈ ಉಲ್ಲನ ಇಜ್ಜನ ಬಂಡದು ಪೊಕ್ಕಡತ್ತ ಅಲ್ ಬರ್ಪಿನಿ ಮುಸುಡು ದೀಪಲ ಸೋಬಾ ವೆನಸ್ ಮಲ್ತಾರ ಮಲ್ತದ ದಾದ ಸ್ಪೆಷಲು ಇರ್ನ ಮಂಡೆ ಚಿಕನ್ ಚಿಕನು ಮೇಘರಾಜ್ ಮೇಘನಾ ಮೇಘ ಅಲ್ಲ ವಿಡಿಯೋ ಪೂರ ಎಡ್ಡೆ ಆಪುನೆ ಅಂದ್ ತೂತೆ ಮೇಘನ ವಿಡಿಯೋ ಶಾರ್ಟ್ಸ್ ಮತ್ತು ಪೂರ ತೂಪೆ ಇಲ್ಲಿಗ ಸೀದಾ ಕಾಸು ಬರ್ಪುಂಡ ಓಕೆ ಕಾಸು ಬಂಡ ಮೆಂಬರ್ಶಿಪ್ ದತ್ತ ನೈಟ್ ಉಪ್ಪುಂಡತ ನಮಕ್ ಬೊಕ್ಕಗ ಎಡ್ಡೆ ಆಪುಂಡು ಚಾನಲ್ಗ್ ಒಂದು ಇಜ್ಜಿ ಯಾನ್ ಬಾಜನ ದಿಕ್ಕಿನ್ ಇಜಿನ ಪೊಕ್ಕಡೆ ದಾಯೆ ಮೇರೆ ಮನು ಮುರಣಿ ಬಂತಿನತ ಯಾನ್ ಮೆಂಬರ್ಶಿಪ್ ದೆತನು ಎಲ್ಲ ಎಲ್ಲ ಬಂಡ ದಾಜನ ಎಲ್ಲ ಬತ್ತಿನ ಇಜ್ಜಿ ಮೆಂಬರ್ಶಿಪ್ ದೆಪ್ಪರೆ ಸೂಪರ್ ಚಾಟ್ ದೆತ್ತ ನೋಡ್ಚಿ ಮೆಂಬರ್ಶಿಪ್ ತೆಪ್ಪಲೆ ಮೆಂಬರ್ಶಿಪ್ ದೆತ್ತದ ಎಡ್ಡೆ ಚಾನಲ್ ದಕ್ಲೆಗ್ ಎಡ್ಡೆ ಬಂಡದರ್ಥ
ಶೋಭಾ ಏನು ಭಾರತಿ ಅಕ್ಕಗೂ ಫಸ್ಟ್ ಇಂಚಿ ಸಪೋರ್ಟ್ ಮಾಡ್ತದು ಅಂಚ ಪಂಡ ಇತ್ತೆಯ ಸೊಬಕ್ಕ ಓಕೆ ಬಾ ಜನ ದೆಕ್ಕೆರೆ ಜನ ಬೋಡ ಅಂದಿ ಫಸ್ಟ್ ತಿಂತಿತ್ರಿ ಯಾ ಮೂರನೇ ಆತ ಸಬ್ಕೊರ್ನಿ ಮನನ್ನೆ ಉಳ್ಳೇರು ಬಾಜಾರ ದೆಕ್ಕೆರೆ ಜನ ಬರ್ಚಿ ಅಂಕುಲು ಇಪ್ಪುರಿ ಮೂಜಿ ಜನ ದೆಕ್ಕೆರೆ ಅಂದು ಜಾಸ್ತಿ ದೆಕ್ಕೊಡ್ಚಿ ಇಪ್ಪಡು ಒಕ್ಕಡೆ ಚಿನ್ನಲ ಪಾಪ ಪಗ್ಗು ಸಬ್ ಕೊರ್ತೆ ಪಗ್ಗು ಬಣ್ಣ ಅಲ್ಲ ಮಗನ ಬುದರ್ ಮಾರೆ ಅಕ್ಕ ನಾನು ಹೋಗ್ತೀನಿ ನಾಳೆ ಬರ್ತೀನಿ ಆಯ್ತು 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 ಮೇಘ ಸೊಬಕ್ಕ ಇದು ಮೂಜಿ ಜನಕ್ಕೆ ಕಾಂಟ್ಯಾಕ್ಟ್ ಕೊರ್ಲೆ ಥ್ಯಾಂಕ್ ಯು ಇಂಚಿ ಕಡೆ ಬಿಡ್ಲೆ ಓಯ್ನು ಬಾಜನನಾ ಇದೀಗ ಹೊರ ಬೇವರ್ಸಿ ಉಲ್ಲನ ಮಾರೆ ಸೈಜನ ಅಪ್ಪೆಜ್ಜ ಅಪ್ಪೆ ಸೈದಲ ಮಿಗ್ದಿಲ ಸೈದಲ ಓ ಅಂಚ ಪಂಡ ಅವೇ ನಿ ಕಡೆಗೆ ಅವೇ ಬೇಲೆ ನಿನ್ನ ಅಪ್ಪೆಗ್ ಮತ್ತ ಮಗಲೇ ಮತ್ತ ಪೋದು ಅವೇ ಬೇಲೆನಾ ನನ್ನ ಈ ಅಪ್ಪ ಸೈಯಾರೆ ಈ ಅಪ್ಪ ಸೈಯಾರೆ ಬೇವರ್ಸಿ ನಿಕ್ ಈ ಸೈಯ ಮಗ ನನ್ನ ಎಲಕ್ಕ ಸೈಪ ಗುಡ್ ನೈಟ್ ಸ್ಯಾಟ್ ಟೇಕ್ ಕೇರ್ ಮೇಘಶ್ರೀ ಥ್ಯಾಂಕ್ ಯು ಯಾನ್ ಡಿಲೀಟ್ ಮಂತಿ ಹತ್ತು ಮಾರ ಏನು ಹೈಡ್ ಮಲ್ತೆ ಗುಡ್ ನೈಟ್ ಬೇಡ ಈಗ ಇನ್ನ ಚಾನಲ್ ಸಪೋರ್ಟ್ ಮಾಡು ಇತ್ತೆ ಫಸ್ಟ್ ಇಂಚಿ ಭಾರತ ಎಕ್ಕ ಓಕೆತಾ ಎನ್ನ ಚಾನಲ್ ಸಪೋರ್ಟ್ ಮಾಡ್ತದಿತ್ತೆ ಫಸ್ಟ್ ಇಂಚಿ ಭಾರತ ಎಕ್ಕ ಓಕೆತಾ ಒಂದು ರೋಹಿತ್ ಬಣ್ಣದ ಓಕೆ ಸಚಿನ್ ಇನಿ ನೆನಪಾಯಿನಿ ಏರು ಮಾರೆ ಐಕುಲು ನಾಟನ ಐಕುಲ್ಯಾ ಐಕುಲು ಬೇಗ ಮಂತಿಂದ ಪೋಪೇರು ಅಕುಲಂತೂ ಅದು ನಮ್ಮಿನ ಅಜ್ಜ ಬುಡಯರು ನೆತ್ತೆ ಕಾಕ ಸೈಪೆ ಆತಿ ಇಪ್ಪಡು ಐಗು ಅವೇ ಆಯ ನಾನು ಉಲೇಲೆಪ್ಪರು ಮುದ್ದಿನದ ಬಕಾಯಿನ ಉಲೇಲೆಪ್ಪೇರು ಬಕ 14 15 ಪಿಂಡ ಬುಡ್ರ ಅಪ್ಪೆಮ್ಮೆ ಸೈದರ ಗೊತ್ತಿಜ್ಜಿ ಅಂಚ ಆಯ್ಕೆ ಪಿಂಡ ಬುಡ್ರಂಡು 14 ಪಿಂಡ ಎರಂಜಿರ್ದ ಬುಕ್ಕ ಓ ಭಾರತಿ ಪುಂಜವೇ ಕ್ಯಾಟ್ರಿಂಗ್ ಆವು ಆ ಕ್ಯಾಟ್ರಿಂಗ್ ಆವ ಮನೆ ಏನು ಬ್ರೋ ಎಂಚ ಉಳ್ಳೇರು ಯಾನು ತೂತಿಜಿ ತೂಜಿ ಎಂದ ಆನ ದಕ್ಕದ ಆತಡೆ ಕಡೆ ಅಯನ್ ದೆಪ್ಲಿ ಕ್ರಾಸ್ ಬೀಡ್ ನಾವು ಕ್ರಾಸ್ ಬೀಡ್ ಅವೇ ಅಮ್ಮೆ ಇருந்து ಗೊತ್ತಿಜ್ಜೆ ಸಾಯಬಾಯಿ ಪಾಪ ಅಪ್ಪೆ ಕೊಂಚಿ ಕಷ್ಟನೇ ಮಾರ್ರೆ ಅಮ್ಮೇರೆ ನಾಡ್ರ ಕಡಿಪುರ್ನು ಲೈವ್ ಬತ್ತ ಅಮ್ಮೇರೆ ನಾಡ್ನ ಅಯ್ಯೋ ದೇವ ಸೈತೆ ದಕ್ಕದ ಕ್ರಾಸ್ ಬೀಡ್ ಏರೇ ಗೊತ್ತು ಅಯ್ಯನು ಕಾಂಪುನ್ ಕಾಂಪುನ್ పొత్తావున మిర్చియా పొత్తాండ పూర పొత్తు పోవు కాంపుగా దమ్ముగట్టు సయ్యోడే ಅಯ್ಯೋ ದೇವ ಯಾನಿ ಇತ್ತೆ ಅತ್ತ ಮನು ಒಂದು ಪುರ ಯಾನ್ ದುಮ್ಮುದು ಆತನ ಮುಕಲ ಈ ಲೈವ್ ದ ಮಾತ ಕೆಲವು ಎಂಕಂದ ಅತ್ತ ಪ್ರತಿ ಒಂಜಿ ಲೈವ್ ಡ್ಲ ಉಂಡಕಲ್ಲ ಹನೆ ಬರ ಆಯ್ಕಲು ಸೈಪು ನಕುಲು ಗೊತ್ತಾಂಡ ಸೈತ್ ಬರ್ಪು ನಕುಲು ನಂಜನ್ನ ಬೂರ ಸ್ಟಾರ್ಟ್ ಆನ್ ಅಕುಲು ಸೈತಿನ ಅಕುಲು ಸೈತಿನ ಪುನಕುಲು ಐಕುಲು ಐಕುಲ ದಾಲ ಅಕುಲು ದಿಯಾ ಈ ತಾಟಿ ಬೊಟ್ಟು ತಕುಲು ತಾಟಿ ಬೊಟ್ಟು ನಕುಲು పొయ్యడు కొంపుగన పొయ్యడు ಬೊರ್ಚಿಯ ಅಂಚ ಮಾತ ಆತ ಎಡ್ಡೆಡ್ಡೆ ಜಾಗಡ್ ಕೊಂಪುನ ಗೊತ್ತ ನಾವಂದು ಕೆಸರಿತ್ತಿ ನಾವ್ಲು ಈ ಕೆಲವು ಗೌಡ್ಯರ್ನ ಉರ್ಚಿ ದಿಪ್ಪೆರತ ಅಲ್ಪ ಬೋದು ಕಂಪುಂಡವು ಕಮ್ಮೆನ ಎಡ್ಡೆ ಪುಂಡ ಅಪ್ಪೆ ಮೆಜ್ಜಂದಿನ ಸಾವು ಅಮ್ಮೆ ಇರಂದೆ ಗೊತ್ತು ಜೈಕ್ಲೆಗ್ ಕಷ್ಟ ಪುಂಡತ
ಸ್ಟ್ಯಾಂಡ್ ಇಚ್ಚಿ ನಂದು ಸ್ಟ್ಯಾಂಡ್ ಇಚ್ಚಿನ ಕಷ್ಟ ಆಪುಂಡು. ಯಾನ್ ಆಯ್ನ ರಿಪೋರ್ಟ್ ಮಂತದ್ದು ಐಡ್ ಮಲ್ತಾನ ನನ್ನ ವಾಚ್ ಅನ್ನೋದು ಪೋಯರಿಜ್ಜಾಯ್ ಯಾನಂಚೆನೆ ಐಡಿಯಾ ಮಲ್ಪುಂಡು ದೆತ್ತಾಪುನ ಡಿಲೀಟ್ ಮಲ್ತ್ ಬರ್ಪೆ ಐಡ್ ಮಂತ್ರ ಬರ್ರೆ ಆಪುಜಿ ತೊಟ್ಟೆ ಎಲ್ಡು ಗುಂಡಿಟ್ ಕಡ್ಪುಗನ ಪಾಪ ಮಾರೆ ದಯಗ್ ಪಾಪ ಪಾಪ ದಾಳೆಜ್ಜಿ ನಮ್ಮ ಅಂಚೆನೆ ಎನ್ನ ಚಾನಲ್ ಅತ್ತಿ ಪ್ರತಿ ಒಂಜಿ ಪೊಣ್ಣುಲೆಗ್ಲ ಬ್ಯಾಡ್ ಕಮೆಂಟ್ ಪಾಡ ಬರ್ಪೆರತೆ ಅಕುಲು ರಡ್ಡೇ ದಿನ ಗೊತ್ತಂಡೆ ಎಂಕುಲು ನಮ್ಮಿನ ದೈವ ಶಕ್ತಿ ಉಂಡತೆ ಎಂಕಲ್ಲ ಒಟ್ಟಿಗೆ ಪುಂಡು ಆ ಜಾಸ್ತಿ ದಿನ ಬದುಕುಜಿ ಬೋಡಂಡ ತುಲೆ ಓಲಾಂಡ ಹೆಸರೆಂಟ ಆತಿನ ಜನ ಪಂಡ ಸೈತೆ ಬಂದ ವಾಯನಿ ಒಂಜ ಹೆಸರೆಂಟ ಸೈಪೆ ಇಜಿನ ಹಾರ್ಟ್ ಅಟ್ಯಾಕ್ ಸೈಪೆ ಇಜಿನ ಓಲಾಂಡಲ ಬೂರ್ದು ಸೈಪೆ ಆತೆ ಭಾರತಿಕ ಫಸ್ಟ್ ಲೈವ್ ಮಲ್ಪನಾಗಲ ಮಸ್ತ್ ಬ್ಯಾಡ್ ಕಮೆಂಟ್ಸ್ ಬರೊಂದಿತ್ತಲು ಭಾರತಿಕ ಅಂದು ವಾ ಫಸ್ಟ್ ಲೈವ್ ಮಲ್ಪನ ಗೊಂಜಿ ಅಕಲಂಜಿ ಬ್ಯಾಡ್ ಕಮೆಂಟ್ ತೂಡುನ ರೊಕ್ಕ ಮಾರೆ ಶೇ ಎಂಕ್ ಅದಾಗ ಮಾತ್ರ ಆಂಡ್ ಮಾತ್ರ ಎಂಕ್ ಲೈವೇ ಬುಡ್ಚಿತ್ತಿನ ಮಾರೆ ಯಾನ್ ಇಂಚನೆ ರೀಲ್ಸ್ ಬ್ಲಾಗ್ ಮಾತ ಪೊಕ್ಕ ಪೊಕ್ಕ ಯಾನ್ ಕೆಲವು ಚಾನೆಲ್ ಮಾತ ಪೋದು ತೂನಗ ಪಾಪ ಅಕ್ಲಿಗ್ಲ ಬ್ಯಾಡ್ ಕಮೆಂಟ್ ಎನ್ನ ಈತ ಆಂಡಲಾವು ಅಕ್ಲಿಗ್ ಒಂಜಿ ಏತ್ ಬ್ಯಾಡ್ ಅಕುಲ್ನಕ ಏನೊಂದಿತ್ತೆ ನಿಕ್ಲಿಗ್ ಬ್ಯಾಡ್ ಕಮೆಂಟ್ ಆಂಡ ನಿಕ್ಲಿಗ್ ಪೋಡಿಗೆ ಆಪುಜಿ ಅಕುಲು ಪನ್ಪಿನಿ ಜನಕ್ಲ ಹನೆ ಬೆರನೆ ಆತಿ ಒರಿ ಎಡ್ಡೆ ಪೇರ್ ಬಂದಾಂಡ ಆಯ್ಕೆ ದೊಂಕೆರ ಜನಕುಲು ಅಂಚೆನೆ ಇಪ್ಪುನು ಅವೆನ್ ಪೂರ ಲೆಕ್ಕಗೆ ತೆಪ್ಪರೆ ಡಿಲೀಟ್ ಮನ್ಪೊಡು ಐಡ್ ಮನ್ಪೊಡು ಎತ್ತಿ ಪ್ರಾಯದ ಪುಂಜನಕ್ಲೆಗ್ಲ ಅಕುಲು ಅಂಚನೆ ಮನ್ಪುನು ಆಂಡ ಅಕುಲು ಒರಿಜೆರ್ ಮಾತ್ರ ತತ್ನ ಒಂಜಿ ವಾರ ಇಜಿನ ಒಂಜಿ ದಿನ ಆತೆ ಬೊಕ ಸೈಪೆರ್ ಆತೆ ಅವಂಚನೆ ಕಾಟುಲು ಪೂರ ಕಾಟ್ಗ್ ಪುಟ್ಟ ದಿನ ಮಾತ ಉಪ್ಪುಂಡತ ಏರೇರಿ ಕೂಡ ಅಪ್ಪೆಮ್ಮೆದ ಅಂತೆ ಈ ಅಪ್ಪೆಲೆ ಜಮ್ಮೆಲೆ ಜೈ ಗೋಲೊಲ್ ನಟ್ಟಾಕ್ಲೆಗ್ ಮಾತಿನ ಅಂಚ ತರತಿತ್ ಪಾಡ್ದು ಟಾಯ್ಲೆಟ್ ಗುಂಡಿದ ಉಲಾಯಿ ಪಾಡೋಡು ಅಂದು ಆಯ್ ಯೋಗಿಸ್ ಎತ್ತೆ ಯಾನೇನ್ ಹೈಡ್ ಮಂದಾಕದೆ ಬಕ ಎಂಚಿನ ಕೆಂಪು ಕೆಂಪು ಕೈ ಬತ್ತ ಒಂದು ಆಂಟಿ ಸೂಂಟಿ ಬರೊಂದು ಬರ್ಪೆ ಏಪಲ ಐದೆದ್ದಕ್ಕದ ಆತುದು ಮರ್ಲ ಅಂದೆ ತಕ್ಕದಿನ್ ಬೊಯ್ತುದು ಯೋಗಿಸ ಬರ್ಪುಜಿ ಕೆಲವು ಜನ ಇಜ್ಜೆರ್ ಮತ್ತೆ ಕೆಲವು ಜನ ಬರ್ಪುಜೆರ್ ದಾದಂದ ವಿಷಯ ಗೊತ್ತಿಜ್ಜಿ ತನ್ನಾತಿಗೆ ಇತ್ತ ಗಂಟೆ ತಾನು ಅಂದ ಅಪ್ಪೆಲ ಇಜ್ಜಿ ಅಮ್ಮೆಲ ಇಜ್ಜಿ ಮಿತ್ತು ದೊರಿದಿನ ಏರೆ ಗೊತ್ತು ದೊರಿದಿನ ಅತ್ತಿಯ ಈ ನಟ್ಟು ನಕಲು ಮಾತ ಉಪ್ಪು ಆತ ಐಕ್ಲೆ ಮಾತ ಪುಟ್ಟು ದಿನ ಅಮ್ಮೆ ಗೊತ್ತಿಜ್ಜಿ ಈ ನಟ್ಟು ನಕುಲು ಪೆದ್ದದಕ್ಕೊಂದು ತೊಟ್ಟಿ ಬಾರ್ದಿರಿ ಆಯ್ತು ತೊಟ್ಟಿಡ್ ಮಲ್ಲಾತೀನಿ ಅಪ್ಪೆ ಇಜ್ಜಿ ಅಮ್ಮೆ ಇಜ್ಜಿ ಮೆಗ್ದಿ ಬಲ್ಲಿ ಇಜ್ಜೆ ಇಜ್ಜಿ ಆಯ್ ನಟ್ಟು ನಗೆಲ್ಲ ಸೀಕ್ ಬತ್ ಸಯ್ಯರ್ ಉಂಡೆ ಸೀಕ್ ಬಸ್ ಬಿಡ್ಬಿಡು ಎಂಕ್ ಧೈರ್ಯ ಉಂಡು ಯಾನ್ ನಮ್ಮಿನ ಎನ್ನ ಅಪ್ಪ ಎನ್ನ ಕೈತಲ್ ಉಲ್ಲಲತ ಅಲ್ ಮಾತ್ರ ಬುಡಯ ಅಲ್ಲಿ ಎಂಕ್ ಬನ್ನತ್ ಅಲೆಗ್ ಬನ್ನಿ ನಾನು ಆಲ್ ದಾದ ಎತ್ತುನಲ ಆಲ್ ತೂಪಲ್ ಸೈತೆ ಬಂಡ ಸುದ್ದಿ ಬರೋಡು ಮಾರ ಏರನ್ನ ಪನ್ಪನಕ್ಲಿತ್ತು ನಾವು ಹೆಸರಂಟ ಆಗತಾವ ಆಯನೆ ಆದಿಪ್ಪು ಬಂಡದು ಸತ್ಯ ಒಂಜಿ ಎನ್ನ ಬಾಡಿಕೆ ಏನ್ರ ಬೆಲ್ಲ ಎನ್ನ ಬಾಡಿಕೆ ಏಂಡ ಪೋಯಿಂದೆ ಲೆಕ್ಕ ಅದಕ್ಕಲ ಲೈವ್ಡು ಯಾನ್ಲ ಇತ್ತೆ ಭಾರತಿಕ ಈ ಮಸ್ತ್ ಲೈವ್ಡ್ಲ ಬ್ಯಾಡ್ ಕಮೆಂಟ್ ಪಾಡ್ಯರಿಯ ಅವು ಜನ ರೋಹಿತ್ ಪಂಡದು ಎದಾಗ ಇತ್ತಾರೆ ಫಸ್ಟ್ ರೇಂಜ್ ಬರಂದಿತ್ತ ಲೈವ್ಡು ಏನ್ ಫಸ್ಟ್ ಸ್ಟಾರ್ಟಿಂಗ್ ಲೈವ್ ಹೋಲ್ ಸ್ಟಾರ್ಟ್ ಮಾಡ್ತೀನಿ ನಿಂದು ಪಲ್ಲೆ ಸ್ಟಾರ್ಟಿಂಗ್ ಯಾನ್ ಬ್ಲೂ ಕೋರ್ನ್ ಇಂಚಪ್ಪಗತಾ ಅತ್ತೆ ಬ್ಲೂ ಕೂರ್ನಿ ಅದಾಗ ಇಂಚಪ್ಪಗ ಎಲ್ಲೆಲ್ಲ ಸ್ಟಾರ್ಟ್ ಮಾಡ್ತೀನಾ ದಾದೇನು ದಾದ ದಾದೇನ್ಯಾ ಮಣಿ ಹತ್ತರ ಇಲ್ಲ ಲೈವ್ ಇಲ್ಲಲ್ಲ ಇಲ್ಲಡ ಸ್ಟಾರ್ಟ್ ಮಾಡ್ತೀನಿ ಓಕೆ ಅಂಡ ಒಲ್ಪ ಅವು ಚಾನಲ್ ಪೂತುದಿಯ ಒಂದು ಹೊಸ ಚಾನಲ್ ಬರುತ್ತೆ ಅಂದ ಹೂ ಐಟು ಹೋಗ್ಬಿದ್ದ ಪುದರಿತೀನಿ ರೋಹಿತ್ ಬಂದಿತ್ತಿನ ದೊಡ್ಡ ಏನ್ ಪೋಪೆ ಬ್ಲೂ ಉಂಡು ಬೇಲೆ ಉಂಡಾ ಸಾರಿ ಓಕೆ ಓಕೆ ಪೋಲ ಬೇಲೆ ಮಲ್ಪು ದೇವರನ ಕಾರ್ಬೇನೆ
ನಮಸ್ತೆ ನಮಸ್ತೆ ಜಗುದಾದ. ఓకే ఓకే మాతరేగల బాయ్ అంచనే ఆలన చెప్పు నీకు వేలే పోతు బచ్చిపోతుంది. సరే బేన మను బాయ్ సచ్ బాయ్ రోహిత్ బాయ్. గుడ్ నైట్. గుడ్ నైట్. మూర్తి బాయ్ గుడ్ నైట్. చెప్పున్నానా ఓకే గుడ్ నైట్. సచ్ బాయ్ అవా. రోహిత్ బాయ్. ಮನು ಬಾಯ್ ಅವೇ ಗುಡ್ ನೈಟ್. ತೂಕ ಎಲ್ಲ ಡೌಟು ನಿಜ ಅಂದ್ ಲೈವ್ ರೋಹಿತ್ ಕೇಸ್ ಇತ್ತಂಡು ಬರತಕ್ಕ ಓಕೆ ಪಾಸ್ವರ್ಡ್ ಇಜ್ಜಂದೆ ಅವು ಚಾನೆಲ್ ಪೂತು ನೀವು ಐಟ್ ಚಾನೆಲ್ ಏತ್ ಸಬ್ ಆದಿತ್ತು ಜಾಸ್ತಿ ಆದಿತ್ತು ಸಬ್ಬು